ಮಂಗಳಮೂರ್ತಿ ನೀನು ಗಣಪತಿ ದೇವ. ಮಂಗಳಮೂರ್ತಿ ನೀನು ಗಣಪತಿ ದೇವ, ಮಂಗಳ ಮೂರ್ತಿ ನೀನು. ಮಂಗಳಾಂಗನೇ ನಿತ್ಯ ಮಂಗಳ ನೀಡುವ, ಮಂಗಳಾಂಗನೇ ನಿತ್ಯ ಮಂಗಳ ನೀಡುವ. ಮಂಗಳಾಂಬಿಕೆ ಪುತ್ರಿಗೂ ಗಣಪತಿ, ಮಂಗಳಮೂರ್ತಿ ಗಣಪತಿ ಮಂಗಳಮೂರ್ತಿ ಮಂಗಳಮೂರ್ತಿ ನೀನು. ಕೆಮ್ಮಲಯೇಳು ನಿರದ ಪೊರೆಯುವ ಕೆಮ್ಮಲಯೇಳು ನಿರದ ಪೊರೆಯುವ ಬ್ರಹ್ಮಾವರದಿವು ಹುಟ್ಟಿ ಓಡಿಗೆ ನೆಮ್ಮದಿಯ ನೀಡಿರ್ಪಾದಿಯ ನೆಮ್ಮದಿಯ ನೀಡಿರ್ಪಾದಿಯು ನಿರ್ಮಲೆಯ ಸನಿಯೊಟ್ಟಿಗೆ ನೆಮ್ಮದಿಯ ನೀಡಿರ್ಪಾದಿಯು ನಿರ್ಮಲೆಯ ಸನಿಯೊಟ್ಟಿಗೆ ಬಂದರಾಗ. ಅಂದದೆ ಪುಣ್ಯ ಅಣ್ಣ. ಈ ಲೋಕೊಡು ಮಧುಮೇಹನ ವಾಕಂಡನಿ ಬಿಡೇದಿಗ ಅಣ್ಲ ಕಾಲಪೋನಗ ಜೋಕುಲಾವುಡು ಜೋಕುಲಾವುಡು ಒಂದು ಬಯಕೆ ಇತ್ತಂಡ ಅವು ತಪ್ಪ ಬನು ಅತ್ತತ್ತ ಅಂಚಿನಲ್ಪ ನಮ್ಮ ಅಮ್ಮೆರು ಓಡಿಲ ಜೋಕುಲಿಜ್ಜಿ ಜೋಕುಲಿಜ್ಜಿ ಇಂದು ಬೇಜಾರು ಮಲ್ಪನಟ್ಟು ದಾನೆ ತೊಂದರೆ ಪನ್ ತಪ್ಪತ್ತು ಅತ್ತ ಅಂಡ ಕಡೆ ಕಾಂಡಲ ಬೆಮ್ಮೆ ದೇವರಿಗೆ ಪಂಡಿನ ಪರಕೆದ ಕಾರಣನ ಅತ್ತು ಬೆಮ್ಮೇರ್ನ ಅನುಗ್ರಹನ ನಮ್ಮ ಎರಡು ಜನ ಜೋಕುಲು ಪುಟ್ಯ ಅಂದು ಪುಟ್ಟಿನ ಈ ಜೋಕುಲೆನ ಪೊರ್ಲು ಪೊಲಿಗೆನ ತೂದು ನಮ್ಮ ಅಮ್ಮೆ ಓಡಿ ಸಂತೋಷೋಡು ತೆಲಿತೊಂದು ನಲಿತೊಂದು ಇತ್ತೇರು. ನಿಜ. ಕಡೆ ಮುಟ್ಟ ಅರೆನು ಒರ್ತೊನ್ನ ಭಾಗ್ಯ ನಂಕಿಜ್ಜಿ. ಆರ್ನ ಚಾಕ್ರಿ ಅಲ್ಪನ ಭಾಗ್ಯ ನಂಕಿಜ್ಜಿ. ನಮ್ಮ ಇತ್ತೆ ಜವಣೆರಾತ ಅಂದು ತಾಕತ್ ಬೈದುಂಡು ಖರ್ಚಿಗೆ ಅತ್ತಂಡ ತುತ್ತು ಬದೆಪುಗು ದಾಲ ನಂಕ ತೊಂದರೆ ಇಜ್ಜಿ. ಕಡಿಮೆ ಇಜ್ಜತ್ತ. ನಮ್ಮನ್ನು ಸಾಂಕೊಂದುಲ್ಲೇರು ಸಾಯನ ಬೈದೇರು ಅಂದು ಅತ್ತ ಆರ್ನ ಜೋಕುಲಕ್ಕನೇ ನಮ್ಮನ್ನು ತೂವೊಂದುಲ್ಲೇರು. ಮುಗಿರ್ರೆ ಜಾತಿಡು ನಮ್ಮ ಪುಟ್ಟುಂಡಲ ಜಾತಿ ನೀತಿನ ಗಡಿಪಂದೆ ವಾವಂಜಿ ತೊಂದರೆಲ್ಲ ಕೊರತೆಲ್ಲ ನಂಗೆ ಇಜ್ಜಂದಿ ಲೆಕ್ಕ ಆ ಸಾಯನ ಬೈದ್ಯರು ನಮ್ಮನ್ನು ಸಾಂಕೊಂದು ಉಲ್ಲೇರು. ಅಂದಣ್ಣ. ಆಂಡ ನಮ್ಮ ಹಿರಿಯಾಕುಲು ಪಂಡಿನ ಪರಕೆನ ನಮ್ಮ ಒರ್ತೊನೆರ ತೀರುವ ಬನು ಬಲ್ಯತ್ತ. ನನ ನಮಲ ಈಲ ಒಂಜಿ ಇಲ್ಲಡೆ ಪೊಗ್ಗುನಾಲು ಅಂದು ಎಂಗ್ಲ ಒಂಜಿ ಇಲ್ಲು ಮಲ್ತೊಂದು ಎಂಗ್ಲ ಒಂಜಿ ಪೊಣ್ಣನು ಕೊಣರ್ಪುನಾಯಿ. ನಿಜ. ನಮ್ಮ ಸಂಸಾರಗೂ ತೊಂದರೆ ಇರವಲ್ಲಿ ಐಕ್ ಬಡದು ಏನೊಂಜಿ ಆಲೋಚನೆ ಮಲ್ತದೆ. ಎಂಚಿನಣ್ಣ ಪರಕೆ ಸಂದ ಒಡ್ಚ ಸಂದವಡು ಐಕ್ ಪೋಂಡದಾನೆ ಓಡೆ ಕೆಮ್ಮಲ್ಲ ಜೆಕ್. ಅಂದಣ್ಣ ಹಿರಿಯಕುಲು ಪಂಡಿನ ಪರಕೆ ಅಕುಲೇ ಸಂದವಡಾಯನ ಅಂಡ ಅಕುಲು ಇಜ್ಜೇರಿ ನಮಾಂಡಲ ಸಂದಾದು ಆ ಬ್ರಹ್ಮದೇವರಿಗೆ ಪಂತಿನ ಪರಕೆನು ಒಪ್ಪಿಸವಡತ್ತ ಈ ಪಂಡಿಲಕ್ಕನೆ ನಿನ್ನ ಮನಸ್ಸದ ಅಭಿಪ್ರಾಯ ಲಕ್ಕನೆ ಯಾಲ್ಲ ಬರಿಯರ ತಯಾರುಲ್ಲ ಈಲ ಬರುಡು ಅಂದು ನಮ್ಮ ಇರುವರು ಕೂಡುದು ಆ ಪರಕೆನು ಒಪ್ಪಿಸಂಡ ಬೆಮ್ಮೆರಿಗೆ ಸಂತೋಷ ಸಮಾಧಾನವು ಪೋಯ ಅವಂದ ಹೋಯ್ ಹೋಯ್. ದೇವ ಬ್ರಹ್ಮರ ಹರಕೆ ತೀರಿಸೆ ಕೋವಿದರು ನಡೆತರರು ಬ್ರಾಹ್ಮಣರಾದ ಪುಟ್ಟಿ ಬೊಕ್ಕ ಇಪ್ಪುನ ಕೆಲಸ ಒಂಜಿ ಒಂಜಿ ದೇವರನ್ನ ಪೂಜೆ ಅಂಪುನ ಬೆತ್ತು ದನಂಡ ಬಳಿಮೆನ ಆಪೇದನ ಈಪೇದನ ದೇವತಾ ಕಾರ್ಯನೇ ಅಂಪಡತ್ತಂದೆ ಬೆತ್ತದ ಅಲ ಕಸಮ ಅಂತರ್ರೆ ಗೊತ್ತಿಜ್ಜಿ ಕೂಲಿನಲ್ಲಿ ಕೆಲಸ ನಂಗೆ ಕಾಪಣ ಶೂದ್ರಂಕ್ಲೆಗಿತ್ತಿನ ಆಪ್ರಿ ಬೈಕ್ ಬುಲ್ಚಾನಗ ನೀನು ಈ ಪೂಜೆ ಅಂಪುನ ಒಂಜಿ ಕೆಲಸ ಬೇಗ ಅನ್ಪೋಡೊಂದು ಆಲೋಚನೆ ಅಂತಿರ್ದೇನು ಜೇಗ್ ಎನ್ನ ಪುಳ್ಳಿಗೆ ಒಂಜಿ ಉಪನಯನ ಉಂಡು ಐಕ್ ಬೇಗ ಪೋಡಂದು ಆಲೋಚನೆ ಅಂತಿರದು ಪೂಜೆ ಮಾತ ತೀರ್ತದು ಗಡಿ ಬಿಟ್ಟು ಪಿದಾಡೊಂದು ಉಳ್ಳೆ ಈ ಜನಕ್ಳಿಗೆ ಮಾತ ನನವರಿನ ಪುರ್ಸೊತ್ತು ಗೊತ್ತೇ ಆಪರಿಸುತ್ತ ಎಂಚ ಏನು ಈ ತೋರ್ತು ಬತ್ತುಂಡ ಅದು ಪೋತು ಏರಾ ಬತ್ತಿನಕುಳು ಪಿರ ಪೋಪೇರು ಹಾಳಾದ ಪೋಡಗಳು ಏನು ಪೋಯ್ತಿರ್ಬೇ ಸ್ವಾಮಿ ಬಾಣಾರೆ ಓ ಕೈ ಮುಗಿಯೊಂದ ಲಕ್ಲಯ ಯಾನ್ಲ ಕೈ ಮುಗ್ಗಿಯ ಗೊತ್ತಾಣಿ ಅಂಕು ಬಾಯ್ಡು ಪಣ್ಪುಣಿ ಅಂಚು ನಾವು ಮುಟ್ಟ ಬರೋಡು ಚಾಕರ ತನಕುಲೇನ ಗುರ್ತಾಯಿ ಏನು ಪೂಜೆ ಮುಲ್ಪ ದೇವಸ್ಥಾನ ಪೂಜೆ ಮಲ್ಪುಣೆ ಎತ್ತಾಯ ಕೆಮ್ಮಲ ಜೆತ್ತ ಅಂದು ಓ ಪೂಜೆದ ಬಾಣಾರು ಭಟ್ರು ಅಣ್ಣ ನಾ ಬತ್ತಿನ ಪೊರ್ತುಗಲ್ಗೆ ಎಡ್ಡೆಂಡತ ಅಂದ ಆರೆ ಎದಿರ್ತಿಕ್ಕಿಯರು ಅತ್ತ ಇಂದು ತನಕುಲು ದೂರ ಏನಿತ್ತೆ ಇಲ್ಲಡೆ ಓಪುಣ ಇನಿ ಪೂಜೆ ಇಜ್ಜ ಸ್ವಾಮಿ ಪೂಜೆ ಆದ್ ಬತ್ತಿನ ಮಾರಾಯ ಅಂದೆ ಅಂದು ಆವಡ ನಾನರ ಪೋಯ ಅಂದೆ ಒಡೆಗು ಎಂಕಲೆ ಒಂತೆ ಅಗತ್ಯ ಇತ್ತು ದೇವಸ್ಥಾನೋಡು ಸ್ವಾಮಿ ಓ ಒಂಜಿ ಉಪಕಾರ ಮಲ್ಪುಲೆ ದಾನೆ ಇಂದು ತಾಯಿ ತಂದೆಗಳಂದು ಪೇಳಿಪ ಹರಕೆಯ ನ್ಯಾಯದಿ ಒಪ್ಪಿಸಿ ಬಂದು ತಾಯಿ ತಂದೆಗಳಂದು ಪೇಳಿಪ ಹರಕೆಯ ನ್ಯಾಯದಿ ಒಪ್ಪಿಸಿ ಬಂದು ಅಯ್ಯ ಸ್ವಾಮಿ ಬಾಣರೆ ಓ ಜೋಕುಳು ಎನ್ನಪದಾರು ದೆಯ್ಯ ಒಂದು ದೆಯ್ಯಂದ ಅಂದು ಎನ್ನಪದಾರು ಸನ್ನಿ ಇಂದು ವಾ ಜಾತಿ ಅಕುಳು ಅನಿಕುಳು ಎಂಕುಲು ಮುಗಿಯರು ದೂರ ಆಕಾರ ಆಕಾರ ಉಂತಿ ಓ ಎಂಕುಲು ದುಂಬೆ ಉಂತುದಾ ಎಂಕು ಸುದ್ದಾಪುನು ಎಂಕುಲು ಸಾಯನ ವೈದ್ಯರು ಗೊತ್ತುಂಡತ್ತೆ ಅಂದು ನಮ್ಮ ಮುಳ್ಪದ ಅಂದು ಸಾಯಣೆ ಅಂದು ದಾನಪ್ಪ ಗೊತ್ತಿಜ್ಜಂದೆ ಎಂಕುಲೇನ ಆರೇ ಸಾಂಕದನಿ ಇತ್ತೆ ಅವಳು ಉಳ್ಳಾರ ಅಪ್ಪ ನಿಕಲ್ನ ಅಪ್ಪೆ ಅಮ್ಮೆ ನಮ್ಮೆ ಓಡಿಂದು ಗೊತ್ತಾಯ್ಜಿ ಇಜ್ಜನ ಅಪ್ಪೆ ಅಮ್ಮೆ ಇರುವೆಲ್ಲ ತೀರ್ದು ಬೋತೇನೆ ತೀರ್ದೇರಾ ಗತಿ ಚಂದನ ಜೋಕುಲೇನು ವೈದ್ಯರು ಸಾಂಕದನಿ ಆಯವರಿ ಉಲ್ಲೆತ್ತ ಒಂಜಿ ಮಲ್ಲ ಮನಸ್ಸುದಾಯ ಅಂದಂದು ಇಂದು ಎಂಕುಲಿತ್ತೆ ಎಂಕುಲಿತ್ತೆ ಪ್ರಾಯ ಬತ್ತನತ್ತೆ ಅಂದು ಅಂದು ಬುದ್ಧಿ ತೆರಿನಾಗ ವೈದ್ಯರು ಬಣ್ಣ ನೆನಪಾಂಡು ಎನ್ನ ಅಮ್ಮೆ ಪಂತೆಗೆ ಎಂಕ್ ಸಂತಾನ ಅಂಡ ಬೆಮ್ಮೆರೆ ಗೊಂಜಿ ಪರಕೆ ಸಂದ ಬೆಂದು ಅಪ್ಪಗಂಡ ನಿಕುಳು ಪರಕೆಡು ಪುಟ್ಟಿನಕುಳು ಅಂದಂದು ಇರುವೆರ್ಲ ಇರುವೆರ್ಲ ಪರಕೆಡು ಪುಟ್ಟಿಯರ ಆಪುಂಡೆ ಪರಕೆ ಪಂಡದ ಪುಟ್ಟಿನಿ ಪರಕೆ ಅಂದ ಅಂದ ಈರಂಜಿ ಏನು ಅಂತ ಕುದ್ದೆ ಪಾತೇರು ಆವಡು ಇಂದು ಈರು ಪ್ರಾಯದಾರನ್ಲ ಕುಚಾಲ್ದಾರ್ ಸಾಲು ಕರ್ಮ ಜೀವ ಪೋಂದಿನಿಕ್ ನಿಕುಳ್ನ ಪಾತೆರ ಕೇಂಡಾಗ ತಮಾಸ್ ತೋಜಿಂಡ ಅಂಚೆಂಕುಲು ಸ್ವಾಮಿ ಐನ್ ಮಾತ ಪತ್ತೊಂದು ಬೈದ ಬನ್ನ ಕೊಂಚೂರು ಕಡೆಸುಂಡು ಸಾದಿ ಸರಿ ಗೊತ್ತು ಜಂಗ್ಲಿ ಕೇಂಡೊಂದು ಬರಡತ್ತಿ ಅನ್ನ ಅಂದು ಹೊರಪೀರ ಪೋಯ ಸ್ವಾಮಿ ಒಡೆಗೆ ಕೆಮ್ಮಲ ಜಕ್ ನನ್ನ ಕೂಡ ದೇವಸ್ಥಾನ ದೇವಸ್ಥಾನ ಚೆ ಅವು ಕ್ರಮ ಇಜ್ಜಿ ಓ ಅವು ಆಪುಜವು ಆವಡೊಂಜಿ ಉಪಕಾರ ಮಲ್ಪಿ ಅವು ಆಪುಜಿ ಆಪುಜಿ ಬ್ರಹ್ಮ ಪೂಜೆ ಮುಗಿಸಿ ಯಾನು ನೆಮ್ಮದಿಯುಳು ಮನೆಗೆ ಬರದೆ ನಿಮ್ಮ ಊಳಿಗಕ್ಕೇನಿಲ್ಲೆ ಧರ್ಮವಿಲ್ಲವೋ ನಿಮ್ಮ ಊಳಿಗಕ್ಕೇನಿಲ್ಲೆ ಧರ್ಮವಿಲ್ಲವೋ ಬ್ರಹ್ಮ ಪೂಜೆ ಮಾಡಿ ಮುಗಿಸಿ ನೆಮ್ಮದಿಯೊಳು ಪೊರದೆ ಮನೆಗೆ. ದಾಯ್ತವ್ಯ ಈ ಪಾತೆರ್ನು ಓ ನನ್ನ ನಿಕ್ಲ್ನ ಪಾತೆರ ಕೇಂಡುದು ನಿಕ್ಲ್ನ ಪರಕ್ಕೆ ಬಾಕಿ ಉಂಡು ಪಂಡದು ಕುಡವರ ಪೂಜೆ ಮಾಡ್ಪುನಂದ ಪೂಜತ್ತು ಪರಕ್ಕೆ ಒಪ್ಪಿಸ ಎರಡಾಂಡತ್ತೆ ಅವು ಅಪುಜತ್ತ ಓ ಪುಲ್ಯ ಕಾಂಡೆ ಲಕ್ಕದು ಯಾನಿ ಅನ್ನ ಅಗತ್ಯದ ಮಿತ್ತು ಅಮಸ್ವರುಡೊಂಜಿ ದೇವರನ್ನ ಪೂಜೆ ತೀರ್ತೀನಿ ಸ್ವಾಮಿ they ಬಾಕಿಲು ಪಾಡ್ದು ಬೈದೆ ಅಂದೆ ಸ್ವಾಮಿ ಓ ಎಲೆ ಬೆಲೆ ಎಲ್ಲೆ ಎಲ್ಲೆ ಈ ರೀತಿ ನಿತ್ಯ ಪೂಜೆ ಮಲ್ಪೋರತ್ತಿ ಅಂದ ಅಂದು ಐತ ಬಳಿಕ ದಾನೆಲ್ಲ ಪಂಚಗಜ್ಜೆದ ಪೂಜೆನ ಆತ ಬೇತೆ ಪೂಜೆನ ಇತ್ತನ ಒಟ್ಟಿಗೆ ಮಲ್ಪೂಜಾರಿ ಅವು ದುಂಬುದಾನಿಪ ನೋಡಿಯಾ ಎಲ್ಲ ಇಂಚಿನ ಪರಕೆದ ಪೂಜೆ ಉಂಡಂದದು ಅವು ಮಾತ ಎಂಗ್ಲೆ ಗೊತ್ತು ಜತ್ತಿ ಎಲ್ಲೆ ಬೆಲೆ ಎಲ್ಲೆ ಅತ್ತ ಮುಟ್ಟ ಇತ್ತನ ಎಂಗ್ಲು ಬಂತು ಅಂದು ಎಂಗ್ಲು ದೂರದ ಕುಲೆತ್ತೆ ಸ್ವಾಮಿ ಇತ್ತೆ ನಿಕ್ಲ್ನ ಪರಕೆ ಬೂಟಿಯರಿ ಇನಿ ಆಪುಜಿ ಸ್ವಾಮಿ ಓ ಒಂಜಿ ಉಪಕಾರ ಮಲ್ಪಿ ಉಪಕಾರ ಅಲಜಿ ಯಾನು ಬಾರಿ ಅಗತ್ಯಡುಲ್ಲೆ ಎನ್ನ ಪುಲ್ಲಿಗೆ ಅವಳು ನೂಲ್ ಪಾಡ್ಲೆ ನೂಲ್ ಪಾಡಿಯರೆ ಐಕೆ ಪೋಪೆ ಸ್ವಾಮಿ ಓ ಇರು ನೂಲು ಪಾಡ್ಲೆ ಅತನ ಮೊರಜ್ಜ ಪಾಡ್ಲೆ ಅವತ್ತು ಒಂದು ಕಾರ್ ಬತ್ತದ ಕೆಂಡೋನ್ವ ಎಂಗ್ಲೆ ಒಂಜಿ ಉಪಕಾರ ಮಲ್ಪಿ ಸ್ವಾಮಿ ಇದೆಟ್ಟು ಒಂಜಿ ಪೆದಂ ಪಾತೇರಿ ಅತ್ತೈ ಅತ್ತಿ ಪ್ರಾಣ್ಯರು ನೂಲ್ ಪಾಡ್ವೆಂಡ ಯಜ್ಞೋಪವೀತ ಗೊತ್ತುಂಡ ನಿಕ್ ನಿಕ್ಕು ಎಂಚಿನ ಗೊತ್ತಿಯಾ ಅವು ಬಲ್ಲು ಪಾಡ್ನೆ ಅತ್ತಿ ಬಲ್ಲು ನಾಲಿಗೆ ಪಾಡುನು ಅಂದು ಇಂದು ಜನಿವಾರ ಪಾಡ್ನಿಯ ಆವು ಅಧಿಕ ಪ್ರಸಂಗ ಪಾತೇರುವಣ ಶನಿವಾರ ಎಲ್ಲಂಜಿ ಪಾಡೋಡ ಹುಷಾರುಲ್ಲೆ ಅತ್ತು ಸ್ವಾಮಿ ಓ ಶನಿವಾರ ಪಾಡ್ನಂಡ ಐತಾರದ ದುಮ್ಮನನೆ ಅತ್ತಿ ಅದು ಐತಾರತ್ತು ಸೋಮವಾರ ಪಾಡ್ನು ನಂದ ಆಪುಜಿ ಇತೆ ನಿಗಳು ಎಲ್ಲೆ ಬೆಲೆ ಓ ಬಾಣೆ ಈರು ಪೂಜೆ ಮಲ್ಪರೆಗೆ ಇತ್ತಿನಾರತ್ತೆ ಈರ್ ತೇರಿನಾರತ್ತೆ ಅಂಚ ಅದು ಅಂಚಿನ ಮಾತ ಪಾತೆರ ಪಾತೆರ ಬಲ್ಲಿ ಪೂಜೆ ಮಲ್ಪೂಜಿಂದ ಪನ್ಯಾರ ತೀರುವೆ ನಿನ್ನಲ್ಲ ಒಂಜಿ ಕತ್ತೆದ ಮದ್ಮೆಗೆ ಒಂಟೆದ ಶೋಭನಗೆ ಆಯಿಲ ಪಂಡಿನ ಅವೇನೆ ಈಲ ಪಣ್ಪುಣ ಅವೇನೆ ಆತ ಎಂಕ ಅರ್ಥ ಪೂಜಂದ ಎಂಕ್ ತುಳು ಬಾರ್ಪುಂಡಿಯ ಎಂಕಲ ಒಂತೆ ಮುಡಾಯ್ದ ತುಳು ಗೊತ್ತಂಡತ್ತ ಎಂಕ್ ತೆರಿಯು ಮಾತ ಇಂದು ಆ ಪೂಜಿ ಪಂಡಿ ಬಕ್ಕ ಆ ಪೂಜಿ ದೇವೇರ್ನ ದೇವಸ್ಥಾನದ ಗುಂಡದ ಬಾಕಿಲಿ ಏತು ಬರ್ತು ಜಪ್ಪುಡು ಪೂಜೆ ಏಪ ಮಲ್ಪುಡು ಏತು ಮಲ್ಪುಡು ಒಂದು ವಾ ಬರ್ತದ ಪೂಜೆ ಮಲ್ಪ ಒಂದು ಕಾಂಡೆದವು ಆಯ್ಕೆ ಪೊರ್ತು ಮಾತಜ್ಜೆ ಪೊರ್ತುಂಡು ಕಾಂಡದ ಪೂಜೆ ಬೇತೆ ಮಧ್ಯಾಹ್ನದ ಪೂಜೆ ಬೇತೆ ಬಯ್ಯದ ಪೂಜೆ ಯಾನಿತ್ತೆ ಇನಿ ಇಡೀ ದಿನದ ಪೂಜೆ ಹೊರಾನೆ ಮಲ್ತು ಬಿದಾಡ್ದೆ ಅವ ಆಪುಂಡೆ ಅಜ್ಜ ಕೇನಿರೆ ನಿಕುಳಿಯರಿಯ ಈರು ದಿನಕ್ಕೆ ಏತ್ ಸರ್ತಿ ಉಣ್ಪಾರು ಯಾನು ರಡ್ಡು ಸರ್ತಿ ಇನ್ನು ಹೊರನೆ ಉಂಡದಾನೆ ಅವು ಆಪುಜಿ ಅಂಜನಂದು ಆಪುಂಡೆ ಅವು ಹೊರವರ ಅಣಪತ್ಯಗು ಉಂಡಂದೆ ಕುಲ್ಲುನಲ ಉಂಡು ಸ್ವಾಮಿ ಎಂಗ್ಲು ದೂರದ ಎಣ್ಮೂರುದು ಬೈದ ಎಣ್ಮ ಊರುದು ಬಲೆ ಜಿಡ ಪತ್ತು ಊರುದು ಬಲೆ ಈ ಎನ್ನ ನಿಗಂಟು ತಪ್ಪವರೆ ಆಪುಜಿ ಕಾರ್ ಬತ್ತವನು ಸ್ವಾಮಿ ದೂರ ಈ ಅಡ್ಡ ಪೂರ್ಣ ಬರ್ಚಿ ಕಾರ್ ಬತ್ತವನು ಬರ್ಚಿ ಆಪುಜಿ ಆಪುಜಿ ಅಪೋಲ ಖಂಡಿತ ಆಪುಜಿ ನೀ ಆಪಣೆ ಅಜ್ಜಿ ಪೂಜೆ ಮಲ್ಪುಜರ ಭಟ್ರೆ ಇಜ್ಜಿ ಇಜ್ಜಿ ನೇ ಬೊಕ್ಕ ಇರು ಪಶ್ಚಾತ್ತಾಪ ಮಲ್ಪಡವು ಎಂಚ ಅಂದು ಅಂದಯ ಓ ಈ ಮುಗೇರೆ ಬಾರಿ ಪಾತೆರುವ ಅತ್ತು ಬೊಕ್ಕ ಮನಸ್ಸು ಪುಣ್ಯಾಯಿ ಯಾನ್ ಎಣ್ಮೂರುಡು ಅಂದು ಅಂತೆ ಉಸಾರ್ದನ ಪಾತೆರ್ನಕುಲು ಇಪ್ಪು ನಲ್ಪನೆ ಇಪ್ಪು ಉಲ್ಲ ಎಂಗ್ಲು ಉಸಾರ್ದಾಕ್ಲೆ ಸಾಂಕದನೆ ಅತ್ತೆ ಎಂಗ್ಲು ಅಂಚಾದಿ ಈತ್ ಪಾತೆರುವ ದಾನೆ ಜವನೆಂದು ಪಾತೆರುವನ ಆಪು ಜತೆ ಆಪುಜಿ ಬಂಡಿ ಬಕ್ಕ ಕೂಡ ಅವರ ಆವು ಪೋಲೆ ನಿಕ್ಕ ಅರ್ಥ ಪುಣತ್ತ ನೆತ್ತ ಫಲ ಉಣ್ಪಾರ ಇರು ಈ ಪೋಲ ಅವರ ಬೊಡ್ಚಿ ಭಟ್ರೆ ಈ ನಂದ ಇದೆಲ್ಲ ಹಾಳ್ಕೆ ನೋಡಂದುಂಡೆ ಎನ್ನ ಬಾಯ್ಡು ತಂದು ಯಾನ್ ಹಾಳ ಅಂಡ ಕೂಡ ಎಡ್ಡಾಪೆ ಆವು ನನ ಎಡ್ಡಾಪನೆ ಅಪ್ಪ ಪೋಲೆ ಪೋಲೆ ಆವು ಪೋಲೆ ಅಂದು ಪೂಜೆ ಮಲ್ಪುಜಾರಿ ಅಂದು ಪೂಜೆ ಮಲ್ಪುಜಿ ಆಪುಣೆ ಅಜ್ಜಿ ಆವು ತುಕ್ಕ ಕರುಣಾ ತೋರು ವಿಪ್ರನೇ ಬ್ರಹ್ಮರ ಸೇವೆ ಬರದಿ ಚರಣಗೆರಗಿ ಏಡಿ ಕೊಂಬೆವು ಜನ್ಮೂಲ ಪೊಣ್ಣೆ ಅಣ್ಣ ಮೇರಿತ್ತೆ ಪೂಜೆ ಮಲ್ಪೂಜೆ ಇರತ್ತ ಪೋಯರತ್ತ ಅಣ್ಣ ಒಂಜಿ ಗೊಬ್ಬು ಮಲ್ಪೋಡು ಎಂಜಿನ ನಮ್ಮ ಇರುವೆರ್ಲ ಪಾರ್ಬೋದು ನಿಟಮ್ಮ ಅಡ್ಡಬೋರ್ದು ಮೇರ್ನ ಕಾರ್ ಬತ್ತವನು ಏರೇನಾ ಭಟ್ರೇನ ಪತಂಡ ಅಪಗ ನಮ್ಮ ಡಕನಿ ಕೆರವರ್ಪುಂಡು ಪಿರ ಬತ್ತದು ಪೂಜೆ ಮಲ್ಪುವಿರು ಗೊತ್ತಾಯ್ಜಾ ನಮ್ಮ ಕೆಲಸ ಅವಡತ್ತದೆ ಅಂದು ಪೋಯ್ ನಂಜಂಡ ಪೋಯ್ ಪೋಯ್ ಸ್ವಾಮಿ ಭಟ್ರೆ ಅಂದೆ ಆ ಪೂಜೆ ಬಂಡ ಕೇಣು ಜಯ ಕಾರ್ ಬುಡ ಯಾ ನೀರ್ನ ಕಾರ್ ಬತ್ತ ಮೇಯ್ ಮುಟ್ಟೋಡ್ಚಿ ಬಣ್ಣ ಕಾರ್ ಬುಡು ಪೂಜಿ ನಿಕಲ್ನ ನನ ಕೂಡ ರಮ್ಮಿಯೋಡು ಕಾರ್ ಬುಡು ಪೂಜಿ ಕಾರ್ ಬುಡ್ಜಿಡ ಕೈ ಬುಡ್ಲ ಆ ಪೂಜಿ ಆ ಪೂಜಿಡ ಆ ಪೂಜಿ ಪೋಲ ಸ್ವಾಮಿ ದೂರಡ್ದು ಬೈದೆ ಅಂಕುಲು ದೂರ ಹತ್ತು ಮುಟ್ಟೋಡು ಬತ್ತಿ ನೀ ಆ ಪೂಜಿ ಬಂಡೆ ಕಾರ್ ನನೋರ ಬರಿಯರ್ ಎಂಕಲೆ ಪುರುಷೋತ್ತಲ ಆ ಪೂಜಿ ತುಳು ಅರ್ಥ ಆಪುಂಡ ಆ ಒಂದು ಈರ್ ಕೋಪ ಮಲ್ಪರೆ ಬಲ್ಲಿ ಆ ತೀರ್ ಕೋಪ ಮಲ್ಪರೆ ಬಲ್ಲಿ ಅಂದ್ ಬಾಕಿದಗಳಿಗೆ ಅಂಡ್ ತೇರು ನಿಕಲಿಗೆ ದುಂಬೆ ಭಾಷೆ ಇಜ್ಜಿ ಆ ಪೂಜೆ ಆ ಪುಣೆ ಇಜ್ಜಿ ಪೂಜೆ ಮಲ್ಪುಜ ರತ್ತೆ ಭಟ್ರೆ ಇಜ್ಜಿಯ ನೀರೇ ದೇವಿರಂಚ ಮಲ್ತಂದ ಬುದ್ಧಿ ನನ್ನ ದಾನೆ ಮಲ್ಪ ನನ್ನ ಮುಟ್ಟಿಯ ನಾನು ಕೂಡ ರಮ್ಮಿಯೋಡು ಅಣ್ಣ ಕಮಲ ಭವ ಸುರನಮಿತ ಕಮಲ ಭವ ಸುರನಮಿತ ಸೃಷ್ಟಿ ವಿಮಲ ಶಾರದೆ ವಿಮಲ ರಸ ವಿಮಲ ಶಾರದೆ ಅರಸ ನೀ ಮೆರೆದ ಮಮ ಭಕ್ತರ ಸೇವೆ ಕೊಳ್ಳದೆ ಪೋದೆ ಯಾಕೆನುತ ನೀ ಮೆರೆದ ಮಮ ಭಕ್ತರ ಸೇವೆ ಪೋದೆ ಯಾಕೆನುತ ಕಮಲ ಭವ ಸುರನಮಿತ ಸೃಷ್ಟಿ ವಿಮಲ ಶಾರದೆಯರಸ ಬ್ರಹ್ಮ ಜಯ ಜಯ ಅಂದದೆ ಅಣ್ಣ ಈ ಭಟ್ರೆಗ್ ಅಹಂಕಾರ ಅಂದು ಪ್ರಾಯದ ಮದ ತಾನು ಉತ್ತಿಮೆ ಬಂಡದು ನಿನ್ನ ಮನೆದ ಸೊರ್ಕು ತಾನು ಪೂಜೆ ಮಲ್ಪುನಾರಂದು ನಮ್ಮ ತೀರ್ಥ ಜಾತಿದ ಕುಲು ನಂಗೆ ದಾಲ ತೀರುಜಿ ಯಾನು ಪಣ್ಣನೆ ಸೈಯಿಂದ ಬಂಡದು ನಮ್ಮನ್ನು ದಂಟದು ಪೋಯಿರು ಅಂದು ಕೈ ಮುಗ್ಗಿದು ಕೇಂಡೊಂಡ ಕಾರ್ ಬತ್ತದ ನಟಿಯ ಆಂಡಲ ಅರಿಗೆ ಕರುಣೆ ಬತ್ತದಿಜಿ ಇಜ್ಜಣ್ಣ ಈ ನರಮಣ್ಣನ ಕೈಕಾರ ಬತ್ತದ ದಾಯ ನಮ್ಮ ನಟ್ಟೋಡು ಅವೆಡ್ದು ದೇವರನ ಕೈ ಕಾರ್ ಬತ್ತನೇ ಎಡ್ಡತ್ತ ಅಂಚಾದು ನಾ ಗುಂಡದ ಬಾಕಿಲಿಗೆ ಬೈದ ಪರಕೇನು ಮಾತ ಮುಲ್ಪ ದೀತ ಸ್ವಾಮಿ ಬೆಮ್ಮೆರೆ ಇನ್ನು ಜಗತ್ತೇ ಇರನ್ನು ದೇವರೆಂದು ಕೊಂಡಾಡುನುಗೆ ಎಂಕುಲು ಸಂಸಾರಿಲು ಅಪ್ಪೆಮ್ಮೆಜ್ಜನ ಜೋಕುಲು ಅಮ್ಮೆನೇ ಪರಕೇನು ಸಂದ ಹೊಡಿತಂದು ಆ ಭಾಗ್ಯರಿಗೆ ಇಜ್ಜಿ ಆರು ಮಲ್ಪಂದನ ಕೆಲಸನು ಎಂಕುಲು ಮಲ್ಪೋಡು ಒಂದು ಪಂಡದು ಭಕ್ತಿಡೆ ಬೈದ ಸ್ವಾಮಿ ಜೋಕುಲು ಬುಡೆದಿ ಜಾನೆಂದು ಸಂಸಾರದ ಕತೆ ಇರಗದಲ್ಲ ಗೊತ್ತಿಜ್ಜಂದನ ವತ್ತು ಅಂಚಾದು ಸ್ವಾಮಿ ದೇವರೇ ಗುಂಡ್ ಪಾಡ್ದಿನ ಗುಂಡದ ಬಾಕಿಲು ದೆತ್ತದ ಬರಡು ಎಂಕಲ್ನ ಪರಕ್ಕೆನ ಸ್ವೀಕಾರ ಮಲ್ಪಡು ಎಂಕಲನ ಅನುಗ್ರಹ ಮಲ್ಪಡು ಜಯ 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 ಬೆಮ್ಮೆರೆ ಜಯ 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 ಬೆಮ್ಮೆರೆ ರಕ್ಷಣೆ ಮಲ್ಪಲೆ ಸ್ವಾಮಿ ರಕ್ಷಣೆ ಮಲ್ಪಲೆ ಬಾಲರೆ ಹರುಷವು ಮನಗಿರುವುದು ತೆರಳಿರಿ ಮುಂದಕ್ಕೆ ಬರುವಿರಿ ಎನ್ಮಯ ತೆರಳಿರಿ ಮುಂದಕ್ಕೆ ಬರುವಿರಿ ಎನ್ನಯ ಕರುಣದಿ ಜೋಗದ ಭೋಗವ ಬಿಡುತ್ತದಿ ಕರುಣದಿ ಜೋಗದ ಭೋಗವ ಬಿಡುತ್ತದಿ ಹರಿಗೆಯುತ್ತೀರಿ ಬ್ರಹ್ಮಮುಖೇರ್ಕುಳೆ ಸ್ವಾಮಿ ಬ್ರಹ್ಮಮುಖೇರ್ಕುಳೆ ಸ್ವಾಮಿ ಅಪ್ಪರೆ ಪಾದೆ ಕೇಪಲಕಾಡು ಕೆಮ್ಮಲ ಬ್ರಹ್ಮೇರ್ನ ಎನ್ನ ಸನ್ನಿಧಾನಕ್ಕೆ ಬರ್ತದೆ ನಿಕ್ರಮಂತನ ಅರಿಕೆ ಎನ್ನ ಪಾದಗು ಸನ್ನಿಹಿತಾಂಡ್ ಸಮರ್ಪಣೆ ಲಕ್ಕಲೆಪ್ಪ ಲಕ್ಕಲಿ ಇಂದು ಕಲ್ಜಿಗಾಯನ ಕಾರಣ ಪ್ರತ್ಯಕ್ಷವಾದ ನಿಖಲೆಗೆ ತೋಜರು ಸಾಧ್ಯಜ್ಜಂದೆ ನಿಕ್ಕಲ್ನ ಮನಸ್ಸಿಗೆ ತೋಜೊಂದುಲ್ಲೆ ನಿಕ್ಕಲ್ನ ಹಿರಿಯಕ್ಕಳ ನಿಕ್ಕಲ ಪನ್ನೊಂಜೆ ಹೆಂಚಿನ ಪಟ್ಟ ಬರಕ್ಕೆ ಉಂಡ ಅವ ಮಾತಾ ಎಂಗ್ನ ಪಾದುಗು ಸನ್ನಿಹಿತಾಂಡಪ್ಪ ಸನ್ನಿಧಾನకు ಸಮರ್ಪಣೆ ಅಂಡ್ ಲಕ್ಕಲೆ ಜೋಕುಲೆ ನಿಕ್ಕಲು ಪೋಲೆಂದನ ದುಂಬು ಪೋಲೆ ನಿಕ್ಕಲು ಪೋದು ನಿಕ್ಕಲು ಮನ್ಪುಣಂಚಿನ ವಾ ಕರ್ತವ್ಯ ಉಂಡ ವಾ ಕೆಲಸ ಉಂಡ ಆ ಕೆಲಸ ಎನ್ನ ಪಾದಗು ಸನ್ನಿಧಾಪುಡು ಸನ್ನಿಹಿತಾಪುಡು ಸನ್ನಿಹಿತಾಪುಡು. ಜಯ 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 ಸ್ವಾಮಿಯೇ. ಬ್ರಹ್ಮವಾಣಿಯ ಬ್ರಹ್ಮತಾನದಿಯೇ ಅಂದದೆ ಪುಣ್ಯ ಅಣ್ಣ నువ్వు ಬೆಮ್ಮೆರ್ನ ಜಾಗ ಅಂದ್ ನಮ್ಮ ಕೇಂಡಿನಿ ಬೆಮ್ಮೆರ್ನ ಪಾತೇರ ಬೆಮ್ಮೆದೇವರ ನಂಗೆ ಒಲಿದು ಬತ್ತೇರು ಸತ್ಯ ಅಣ್ಣ ಪನಪುನಾಡಿದು ಇಂದುದಲ್ಲ ಬ್ರಹ್ಮ ಎತ್ತತ್ತ ಅತ್ತತ್ತು ನಮ್ಮ ಭಾಗ್ಯವಂತೇರು ಪುಣ್ಯವಂತೇರು ಕನಕಟದನೆ ಅತ್ತತ್ತ ಅತ್ತಣ್ಣ ಅಂಚಂಡ ದೇವೇರ್ನ ಪಾದಗು ನಮ್ಮ ಪರಕ್ಕೆ ಸಣ್ಣಂದು ಅಂದ್ ಭಟ್ರ ಅಹಂಕಾರ ತೋಜಪ್ಪ ಇಡಲ ನಮ್ಮ ಲೋಕೊಡು ಜನಕುಲ್ನ ದೃಷ್ಟಿ ಎಲ್ಲಿ ಅಕುಲತ್ತು ಅತ್ತು ಪಂಡದು ಬೆಮ್ಮೆರೆ ತ್ವಜಪದ ಕೊರಿಯರು ನಿಜ ಆರೇ ಪಂಡ್ಯರ್ಥ ಬ್ರಹ್ಮಶಕ್ತಿ ನಂಕ ಬತ್ತಂಡು ಪೋಲೆ ಜೋಕುಲೆ ಮಲ್ಪಿನಿಕಲ್ನ ಕರ್ತವ್ಯ ಯಾನುಲ್ಲೆ ಬೆರಿಸಾಯಗು ಅಂದು ಇಂದೇಡ್ದು ಮಲ್ಲ ಭಾಗ್ಯ ನಂಕ ಬೇತೆ ಎಂಚಿನೊಂಡು ಇಜ್ಜಿ ಭಟ್ರು ನಂಕ ಉಪಕಾರನೆ ಮಲ್ತೇರು ಆ ರೀತಿ ಬತ್ತದು ಪೂಜೆ ಮಲ್ತದುಂಡ ಗಂಧ ಪ್ರಸಾದ ಕೊರ್ತುವೇರು ದೇವರನ್ನು ತುಯ್ಯರೆ ನಂಕ ಸಾಧ್ಯ ಇತ್ತಿಜಿ ಅಂಡ ತೂಜಿಂಡಲ್ಲ ದೇವೇರ್ನ ಮಾತೇರನ್ನು ಕೇಂಡ ಪಾಡ್ದನ ಬಾಕಿಲು ದೆತ್ತದ ಬೈದುಂಡು ಗಂಟೆದ ಸ್ವರ ಕೇನೊಂದುಂಡು ಅಲ್ಲ ಸಂಕೋದ ಶಬ್ದ ಕಿವಿಕ್ ಊರೊಂದುಂಡು ಅಂಚಣ್ಣ ಈ ಮಹಾಭಾಗ್ಯನು ಕೊರ್ನಾರು ದೇವೇರಿ ಭಟ್ರು ನಂಕ್ ಅಂಚಾದು ಆವಡು ನಮ್ಮ ಕೆಲಸ ಆಂಡತ್ತ ಏರೇನು ದಯದೂರೋಡು ಸಂತೋಷ ಪ್ರಸಾದ ಪಡೋದೆತ್ತನ್ಲ ಹೋಯ್ ನಮ್ಮ ಇಸ್ಮಯ ಒಂದು ಉಂತುಲೆ ಪಜೋಕ್ಲೆ ಉಂತುಲೆ ಓ ಈ ಕಲ್ಜಿಗೋಡು ಮಾತ ಎಂಚಿನ ಅದು ಪೋಪು ನಂದು ಪಣ್ಣಿಯರ್ನೆ ಅಂಚಾದತ್ತೆ ಬಟ್ರೆ ಪೂಜೆ ಮಲ್ ಪೂಜೆ ಅಣ್ಣೀರು ಅವತ್ತಯ್ಯ ಓ ಯಾನು ನಿಕ್ಕಳು ಬೇತೆ ಜಾತಕಳು ತೀರ್ಥ ಜಾತಿದಕಳು ಬೊಕ್ಕ ಎಲ್ಲೆ ಬಾ ನಿಕ್ಕಳು ಈಗ ಬರಿಯರೆ ಪುರುಷೋತಿಪ್ಪು ಪಂಡದ ಆಲೋಚನೆ ಮಲ್ತದ್ದು ವಿಷಯ ತೀರ್ಪಾಯ ಪಂಡಿಜನ ಬಾಣಾರೆ ಅಂದಪ್ಪ ಎಣ್ಮೂರ್ದು ಬತ್ತದ ಅನ್ನಂದ ದೂರದ ಊರು ಗೊತ್ತಾದ ಪೋಯ್ದರು ಕುಲ್ಯರೆ ಜಾಗಿಜ್ಜಿ ನಿಕ್ಕಳು ಬತ್ತದು ಪಿದಾಯಿ ಉಂತುದು ಕೈ ಮುಗಿಯೊಂದಿತ್ತಾರೆ ಯಾನು ದಾದ ಈ ಜೋಕಲಾಟಿಗೆ ತೂವಡಂದು ಅಲ್ಪಾಡ್ದ ಅರ್ಧ ಪಿಜಿರ್ ತೂವೊಂದುಲ್ಲೆ ನಿಕ್ಕಳು ಕೈ ಮುಗಿ ಬೆಟ್ಟಿಗೆ ಅಂದ ಗುಂಡದ ಬಾಕಿಲ್ ಜಾತದು ಗಂಟೆದ ಸ್ವರ ಮಾತ ಕೇಂದ್ರ ಸುರಾಂಡ್ ತೂಪಿ ಲೆಕ್ಕನೆ ಮಂಗಳಾರತಿ ತೀರ್ತು ಮಿತ್ತು ಮಾತ ದೇವೇರನ್ ಸುತ್ತರು ಪಾಡೊಂದುಂಡು ಬಾಕಿಲ್ ಜಾತದೀನ ಅಂಚನೆ ಉಂಡು ಪಾಡ್ಲಿ ನಿಕ್ಕಳು ದೆಪ್ಪಯ ರತ್ತಂದೆ ಬಾಕಿಲ್ನ ಪಾಡ್ದಿಜಾರು ನನ್ನ ಎಂಚಿನ ಅಣ್ಣ ಉಳಾಯಿ ಪೋಕುಂಡ ಬಾರಿ ಮೋಸ ಓ ಬಾಣರ ನನ್ನ ಬಾಕಿಲ್ ಪಾಡ್ಯಾರೆ ಜಿಂಚನೆ ಜತ್ತೊಂದೆ ಪುನ್ ಮಾತೆಲ್ಲ ಮತ್ತೆ ದೇವರೆಂತದ್ದು ಒಪ್ಪಿರು ಇರೇ ಕೆಲಸ ಅಜ್ಜಿ ನಪ್ಪ ಒಂದು ಬೇಜಾರ್ ಮಲ್ಪಡೆ ನರಮಾನ್ಯ ಅತ್ತ ಒಂದು ಒಂಜಿ ಲೆಕ್ಕ ಇಪ್ಪುಜರು ಒರಿಯೊರೆಡೆ ಒಂಜೊಂಜಿ ನಮ್ಮಿಂದ ಗುಣ ಇಪ್ಪುಂಡು ಅವೇನು ತೆರಿಯೊನ್ನಾತ್ ಪುರುಸೋತನ ಅಂಕ ಇಪ್ಪುಜಿ ಎನ್ನಡ್ದು ಒಂಜಿ ಪರಮೋಸ ಅದು ಪೋಂಡು ಒಂದು ನಿಕುಲು ಎಡ್ಡೆಂತಿನಕುಲು ಇಂದು ಏಪಲ ಆಪುಂಡ ಇರೆಗ್ ಪರಮಾಸ ಒರ್ರೊರನೆ ಈರ್ನ ಪುಳ್ಳಿಗೆ ಬಲ್ವಾಡ್ದಾಂಡೆ ಇನ್ನೊಂಜಿ ಅಮ್ಮಸರದೋ ಕೆಲಸೋಡು ಯಾನ್ ಪಿದಡ್ನೆ ಒಂದು ಎಂಚಲ ಇಪ್ಪಡಪ್ಪ ನಿಕ್ಲೆ ಉಂತಿ ನಿಕ್ಲೆಗ್ ಬ್ರಹ್ಮದೇವರನ ದಯ ಸಂಪೂರ್ಣ ಉಂಡು ಪರಕೆ ಸಂದಣಿಗೆ ಅವು ನಿಕುಲು ಇಂಚನೆ ಪುಟ್ಟಿನ ಕುಲತ್ತು ಬಹುಸ ನಿಕುಲ್ನ ಅಪ್ಪೆಮ್ಮೆ ಬ್ರಹ್ಮದೇವರೇ ಪರಕೆ ಪಂಡುದೇ ಅವರ ಅಂದು ಬೆರ್ಮೇರ್ನ ದಯ ಸಂಪೂರ್ಣ ನಿಕ್ಲೆ ಮಿತ್ತುಂಡು ಅಂಚಾದು ದಾ ಒಂಜಿ ಬಾಕಿಲು ಪಾಡಪಲೆಪ್ಪ ಓ ಬಾಕಿಲು ಇಜ್ಜಿ ಇಜ್ಜಿ ನನ ಇಂಚನೆ ತಣ್ಣ ಅವು ಈರೆ ಪಾಡ್ಲೆ ಬಟ್ರೆ ಒಂದು ಬಾಕಿಲು ಪಾಡ್ರೆ ನಿಕುಲ ಜೋಪಕಾರ ಮಲ್ತಿರ್ಲೆ ಓ ಆ ಒಂದು ಅಂದ್ ಎಂಕುಲೆ ಪನೋಡಿ ಸ್ವಾಮಿ ದೇವರೇ ಬೆಮ್ಮೆರೆ ದಿತ್ತದಿನ ಬಾಕಿಲು ಪಾಡ್ದು ಬರಡು ಎಂಕುಲು ಪೋಪ ಅಲ್ಲೇ ಬಟ್ರೆ ಬಾರಿ ಸಂತೋಷ ಅಂಡಪ್ಪ ಯಾನು ನಿಕಲ್ನ ಮಹಿಮೆ ತೆರಿಯಂದೆ ಅಂಚ ಮಾತ ಪಾತೇರ್ದಿಯೇ ಬೇಜಾರ್ ಮಲ್ಪಡೆ ಇಜ್ಜಿ ದೇವರೆಡ್ಡೆ ಮಲ್ಪಡೆ ದೇವರೆಡ್ಡೆ ಮಲ್ಪಡೆ ಇರೆಲ್ಲ ಅಂಚನೆ ಸಾರ ವರ್ಷ ದೀವಾಡು ನನ್ನ ಮುಲ್ಪ ಮಲ್ಪಡೆ ಬರ್ಪ ಮಲ್ಪಡೆ ಬಟ್ರೆ ಓರದ ಅಕ್ಕ ಕುಸಾಲ್ ಪಾತೇರ್ದಿತ್ತಿನ ಕ್ಷಮೆ ಕೊರ್ಲೆ ಅವೇ ನಿನ್ನ ಪುದಾರ್ ಎಂಚಿನಪ್ಪೆ ಸನ್ನಿ ಸನ್ನಿ ಅಂದ ಅಂದ ಆಯನ ಪುದಾರ್ ಅವೆತ್ತ ಅಂದ ಅಂದ ಆವ್ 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 ಬರ್ಪ ಪೋಲೆ ಬೇಜಾರ್ ಮಲ್ಪಡೆ ಬೇಜಾರ್ ಮಲ್ಪಡೆ ರೇ ಪೋಲೆ ಕೇಳದ ಬಿರ್ಲ ಊರನು ಸುತ್ತಿ ಬರುತ್ತೀರಿ ಸನಿಯ ರೂಪಗೆ ಮತ್ತೆ ಸೋಲುದು ಕನ್ಯೆಗಾಗಿ ಸತ್ಯವಂತನು ಸನಿಯ ರೂಪಗೆ ಮತ್ತೆ ಸೋಲುದು ಕನ್ಯೆಗಾಗಿ ಸತ್ಯವಂತರು ಕೇಳದ ಬೆರಳ ಊರನು ಸುತ್ತಿ ಬರುತ್ತೀರಿ. ತಾನು ಎಡ್ಡೆ ಅಂಡ ಊರು ಎಡ್ಡೆ, ಊರು ಹಾಳಾಂಡ ತಾನು ಹಾಳ. ಉನ್ನೇನು ತೆರಿದು ಏರಾಯನೆ ಊರ್ದ ಗುರ್ಕಾರ್ಮೆ ವಹಿಸೋನ್ವೇನ ಆಯನ ಊರು ಎಡ್ಡೆ ಅಂಡು ಇಂದ ಲೆಕ್ಕ. ಇಲ್ಲದೊಲ ಕುಲ್ಲುಂಡ ಯಾವಂದು ಊರ್ದಕಲ್ನ ಕಷ್ಟ ಸುಖ ತೆರಿಯೋಡು ಬಂಡದು. ಈ ಕೇಲದ ಪೆರ್ನೆ ಊರು ತಿರ್ಗೆರೆ ಬಿದಾಡ್ದಿ. ಆ ಏರ ಒಂಜಿ ಪೊಣ್ಣು ಏತೋ ಪೊಣ್ಣು ಜಕ್ಲೇನ್ ತೂದಿಪ್ಪು ಪಾತೇರ್ದಿಪ್ಪು ಆಂಡ ಸೋತಿನ ಇಜ್ಜತ್ತ ಸತ್ಯವಂತೆ ಅದು ಈತಿನೆಟ್ಟ ಬದುಕಿನೇ ಬೆಳಗಿನೇ. ಈ ಪೊಣ್ಣನ್ ತೂದಾಪಿನ ದಾಯಿಗೆ ಸೋಪಡಾಂಡು ಈ ಪೊಣ್ಣನ್ ತೂದಾಯಿ ಸಾತಿ ಇಂಕ ಮದ್ಮೆ ಆವುಡುಂದೇ ಮನಸ ಒಂದುಂಡತ್ತ ಪಾತೆರುವೆ ಏರುದಾನೆಂದು ತೆರಿಯುನುವೆ. ಪೊಣ್ಣೆ ಓ ಈ ಏರು ದಾನೆ ವನ್ಪಿನ ತೆರಿಯಂದೇ ಪೋಯತ್ತ. ಏರ ಪೊಣ್ಣು ಒಲ್ತಾಲು ನಿನ್ನ ಅಪ್ಪೆಮ್ಮೇರು ತಾಂಕಿನ ಕುಲಿಯೇರು ಎನ್ನ ಜಾತಿ ನೀತಿ ಕುಲ ಗೋತ್ರ ಮಾತ ಕೇಳುಡು ಪಂಪಿನ ಆಸೆನೆ ಅಂದು ಓಡಿ ಪಂಪಿನಾರು ಎಂಕಲ್ನ ಅಮ್ಮೇರು. ಹಾ ಹಾ ಎನ್ನ ಪುದಾರು ಸನ್ನಿಂದ ಬಂಡದು ಅಂಡ ಅಪ್ಪಮ್ಮನ ಸೇವೆ ಮಲ್ಪನ ಚಾಕ್ರಿ ಮಲ್ಪನ ಭಾಗ್ಯ ಎಂಕ್ಲೆಗಿಜ್ಜಿ ಪಂಡ ಅಕಲು ಸ್ವರ್ಗ ಸಂದದೇರು. ಓಹೋ ಅಂಡ ಸಾಯನ ವೈದ್ಯರು ಎಂಕ್ಲೇನೆ ಆರ್ನ ಜೋಕುಲ್ಲಕ್ಕನೆ ಮೋಕೆಡು ತಾಂಕೊಂದುಲ್ಲೇರು ಈತೇ ಎಂಕಲ್ನ ಕತೆ. ಓಹೋ ನಿನ್ನ ಒಟ್ಟಿಗೆ ಇಪ್ಪುನ ಅಲ್ಪ ಜವಣಿ ಪೋಂದುಲ್ಲೇರತ್ತ ಏನ ಅಣ್ಣೆ ನಿನ್ನ ಅಣ್ಣೆ ಅಂದು ಆಯನ ಮೆಗಿದಿ ಅಂದು ನಿನ್ನ ಅಣ್ಣನ ಪುದಾರು ಅಣ್ಣನ ಪುದಾರು ದೇಯಿ ಒಂದು. ಓಹೋ ಅಪ್ಪ ಗಂಡ ಒಂಜಿ ಪಾತೆರ ಪಾತೆರಡು ನನ್ನ ಅಣ್ಣಡನೇ ಪಾತಿರ್ನ ಎಡ್ಡೆತ್ತ ಅವು ಪೊಣ್ಣು ಪೊಂಜೋಡ ಅಂಚ ಪಾತೆರ್ನ ಸರಿ ಅತ್ತತ್ತೆ. ಅಯ್ಯ ಓ ಒಂಜಿ ಪಾತೆರ ಪಾತೆರಡೊಂದುಲ್ಲೆ ಒಂಜೆನ ಕೇನೋಡೊಂದುಲ್ಲೆ ಇದ್ದಾದಪ್ಪ ಬೊಕ್ಕ ದಾಲತ್ತ ಈರಿಯೇರು ಪನ್ಪಿನ ವಿಷಯ ಅಂತೀರಿ ಈ ಈರ್ನ ಮೆಗ್ದಿ ಪನ್ಪಿನ ಎಂಕ ಅರ್ಥ ಆತನು ಅಲ್ಲೇನ್ ತೂದಿ ಅನ್ ಸೋತುದೆ ಅಲ್ಲೇನ್ ಎಂಕ ಮದ್ಮೆ ಮಲ್ತು ಕೊರುವಾರ ಪನ್ಪಿನ ಆಸೆಡ್ ಕೇನೊಂದುಲ್ಲೆ ಅಲ್ಲಂದಕ್ಕೆ ಒಪ್ಪುವಲ್ಲ ಅಂಚಂಡ ಒಂಜಿ ಬೇಲೆ ಮಲ್ಪುಗ ಎಂಕ್ಲೆನ್ ಕೇನ್ನಾರು ಉಲ್ಲೇರು ಅರೆಡ ಕೇಂಡುದು ಬೊಕ ಮುಂದರಿಗ ಸಂತೋಷ ಹೋಯ್. ಸಾಯನ ಬೈದ್ಯನು ಕೋಟಿ ಚಿನ್ನ ಏರಿರುವನಾಯದ ಬೆಳೆ. ನರಮನೆನ ಎಡ್ಡೆಪ್ಪು ಒಲ್ಪ ಪುಂಡಲ ಪೋಂಡಲ ಎಗ್ ದೇವೇರು ಕೈ ಪತ್ತುವೇರು ಪನ್ಪುನೆಕ್ ಯಾನೇ ಸಾಕ್ಷಿ ಅದು ಇಲ್ಲೆ ದಾಯ ಪಂಡ ಈ ಪಡುಮಲೆಟ್ಟು ಬಲ್ಲಾಳ್ರೇ ಎನ್ನನ್ ಲೆತ್ತದು ಅಪ್ಪೆಮ್ಮೆ ಇಜ್ಜಾಂದಿನ ಈ ಜೋಕ್ಲೇನು ಸಾಂಕೋಡು ನಿಕ್ ಬೋಡಾಯಿನತು ಊರು ಉಂಬೋಳಿ ಕೊರ್ಪೆಪ್ಪ ಬೊಕ್ಕಯ್ಯ ನಡ್ದು ಎಂಚಿನ ಆವಡ್ ಅವಿನ ಕೇಂಡದು ಪಡೆ ಒಂದು ಪೋಲಿ ಅಂದದು ಧೈರ್ಯ ಪಂಡಿರು ಅರ್ನ ಒಕ್ಕೇಲು ಯಾನು ಪಾತೆರುನು ದೆತ್ತು ಪಾಡೇರು ಆಪುಂಡ ಒತ್ತೊಂದು ಎಂಕ್ ದೂರೋಡ್ದ 60 ಅಡಿಕುಳು ಬುರ್ನ ಕೋಟಿ ಚೆನ್ನೈರಿ ಯಾನು ಸಾಂಕೊಂದುಲ್ಲೆ ಜೋಕುಳು ಎನ್ನ ಕೈತಡೆ ಯಾನ್ ಕುರಿನ ತಿಂದು ತೆನಸುನು ತಿಂದುದು ಇತ್ತೆ ಬಲತದು ಜವನಿರಾವೊಂದು ಬೈದೇರು ಅಕುಲು ಅಕಲ್ನಾತೇಕೆ ಇಪ್ಪುನಗ ಕೂಡ ಒಂಜಿ ಗಂಟು ಬೂರ್ನತ್ತೆ ಎಂಕ್ ಮುಲ್ಪ ರಡ್ಡು ಬಿರು ಮುಗಿಯರ್ಲೆ ಜೋಕುಲು ಗತಿಗೆ ಗೋತ್ರ ಇಜ್ಜಾಂದಿನಕುಲು ಅಕುಲು ಬತ್ತದು ಎಂಕಳಿಗೆ ಏರ್ಲ ಇಜ್ಜಿ ಪಣದು ಬಿಲಿಪೆರಸ್ರು ಮಲ್ತೇರು ಮಲ್ಲೆತ್ತು ರಡ್ಡೆತ್ತೋಟುಗು ನಾಲು ఒక ಬೇಲೆಗ್ಲ ಆಪುಂಡು ಆ ಜೋಕುಲ್ನ ಚಾಕ್ರಿ ಮಲ್ಪೆರ ಆಪುಂಡು ಅನ್ನದು ಯಾನ್ ಅಕ್ಲೇನ್ ರಡ್ಡು ಜನನ್ಲ ಮೊಕ್ಲೇನ್ ರಡ್ಡು ಜನ ನಾಲ್ ಜನ ಯಾನ್ ಸಾಂಕೊಂದುಲ್ಲೆ ಈ ಪಡು ಜೋಕ್ಲೇನ್ ಸಾಂಕಿನ ಪುಣ್ಯ ಅಕ್ಕುಳು ಎಂಕ್ಲೇನ್ ತೂಪೆರ ಅನ್ಪುಣ ಸಂಗತ್ಯತ್ತು ದೇವೇರೈತ ಪ್ರತಿಫಲ ಕೊರ್ಪೆರು ಪನ್ಪುಣ ಸಮಾಧಾನ. ಬೈದ್ಯರೇ ಓ ಇದಾನಪ್ಪ ಎಂಕುಲು ಬತ್ತ ಹಾ ಹಾ ಎಂಕುಲು ಕೆಮ್ಮಲ್ಲದಕ್ಕೆ ಪೋದಿತ್ತ ಇರಡ ಕೇಂಡಿದ ಪೋಯಿನತ್ತಿ ದಾನಣ್ಣು ಮಗ ಅಲ್ಲು ಭಟ್ರ ಬನಿತ ಪುಲ್ಚಾಟ ಮಲ್ತೇರು ಆರು ಭಟ್ರೇ ಅಂಚನೆ ಬಾಣಾರು ಬಾರಿ ಜೋರ್ದಾರ ಅನಂದ್ ಬೊಕ್ಕದೇ ಬೆಮ್ಮೇರು ಮಾತ ಎಂಕುಲಿಗೆ ಬತ್ತು ಒಂದು ಪರಕೆ ಸಂದುಂಡು ಅಂಚಂಚಂದು ಮಾತ ಪಂಡಿರು ಬಾಗಿಲು ಮಾತ ದೆತ್ತು ಬತ್ತುಂಡು ಅಂದ ಅಂದು ಹಾ ಅಂಚಂಗುಲು ಪಿರ ಬತ್ತು ಒಂದಿತ್ತ ಹಾ ಬನ್ನಗ ಕೇಳದಾಯಿಗೆ ಹಾ ಪೆರ್ನೊಂದು ಹಾ ಗೊತ್ತಾಯ್ತು ಹಾ ಎನ್ನ ಮೆಗದಿನ ತೂದು ಆಗ ಬಾರಿ ಖುಷಿ ಅಂಡು ನಮ್ಮ ಕೇಳ ಅಂದಂದು ಪೆರ್ನು ಅಂದಂದು ಗೊತ್ತುಂಡಪ್ಪ ಜವನ ಎಡ್ಡೆಂದ ಎಡ್ಡೆಂದನೆ ಇನಿ ನಮ್ಮ ಊರುಡು ಹಾ ಎಡ್ಡೆ ಬುದ್ಧಿವಂತೆ ಆಯ ಪಂಡೆ ಎನ್ನ ಮೆಗದಿನ ತೂದು ಯಾನಂಚಿ ನೀರು ಬರಿಯರೆಂದು ಬೋದಿತ್ತೆ ಬನ್ನಗ ಪಾತೆರೊಂದಿತ್ತೆ ಬೊಕ್ಕಗೆನ್ನಗ ಎನ್ನ ಮೆಗದಿನ ಯಾನ ಮದುವೆ ಅಪ್ಪ ಎಂದು ಆಯನ ನಮೂನೆ ಡುಂಬಲೆಗಳ ಮನಸ್ಸಾಂಡು ಆತನಗ ಬೊಕ್ಕ ಈರಡೊಂಜಿಗೆ ನೋಡತ್ತಿ ಅಂದು ಅಂಚತೆ ಲೆತ್ತೊಂದು ಬೈದೆ ಅಲ್ಲಿ ಆಯನಿ ಪೆರ್ನು ಕೈ ಮುಗ್ಗಿ ಅಯ್ಯ ಲಕ್ಲ ಯಾನೆ ಪಾತೆರ ಕತೆ ನಡತಿನ ಅತ್ತ ಅಂದು ಇಂದು ನಿಕ್ಕಾಲೇನು ಮದ್ಮೆ ಅವರೇ ಮನಸ್ಸು ಮನಸ್ಸಾದ್ ಬೋತುಂಡು ಜವನೇ ಧೈರ್ಯದೈ ಅಂದು ನಿನ್ನ ಸಂಗತಿ ಎಂಕು ತೆರಿದುಂಡು ಎನ್ನ ಈ ತೆರಿಯೊಂದ ಅಂಚ ದೀಡೆ ಮುಟ್ಟ ಬತ್ತ ಬಂಡ್ಕ ವಿಶ್ವಾಸುಡು ಆಂಡ ಯಾನು ಸಾಂಕದು ನಿ ಮಾತ್ರ ಆ ಜೋಕುಲಿನ ಆ ಅಣ್ಣನ್ಲ ಆ ಪೊಣ್ಣನ್ಲ ಇಂದು ಎಂಕ್ ಮನಸ್ಸು ಇತ್ತುಂಡಲ್ಲ ಯಾನು ಆಯಡ ಆ ಪೊನ್ನಡ ಪಲ ಎಡ ಕೇಣಂದ ಎಂಕ ಆಪುಂಡ ಆ ಹಕ್ಕು ಇರೆಗೆ ತಮೇರೆ ಅದು ಉಂತುದಾರತ್ತೆ ಹಾಕ್ಲಿಗೆ ಉಲ್ಲೆ ಅಂದಪ್ಪ ನಿನ್ನ ಮೆಗ್ದಿನ ಮದ್ಮೆದ ಸಂಗತಿಡು ಈ ದಾನೆ ಪಣಪ ಈರು ಉಲ್ಲ ವೈದ್ಯರು ಪಂಡಿಲೆಕ್ಕ ಎಂಕುಲಿನ ಸಾಂಕದನಾರು ಈರು ಅಂದು ಅಲ್ಲಿಗೆ ಮನಸ್ಸುಂಡು ಒಕ್ಕ ಆಗ ಒಪ್ಪಿಗೆ ಉಂಡು ನಮ್ಮೊಂಜಿದಾಯೇ ಏಪಾಲೊಂಜಿ ಪೊಣ್ಣನು ಕೊರಡತ್ತೆ ಅಂದ ಅಂದು ಜೋಡಿ ಮಾತ ಸರಿ ತೋಜುಂಡು ಈರು ಪಂಡಿಲೆಕ್ಕ ಬೊಕ್ಕ ಅತ್ತಪ್ಪ ಪೂರ ಪುದೇನು ಎನ್ನ ತರಿಡು ತುಂಬವರೆ ಬಲ್ಲಿ ಮದ್ಮೆ ಆಪುಣೆ ಆಯೇ ಕೊರ್ಪುಣೆ ಈ ಒತ್ತೊಣ್ಣೆ ಯಾನ್ ಅಂಚ ಇತ್ತೆ ನಾಲ್ ಜನತ ಮನಸ್ಸುಲ ಒಂಜಿ ಲೆಕ್ಕ ಆವಡ್ಚ ಎಂಕುಲು ಮಾತಿರ್ಲಿ ಅನ್ನ ಮನಸ್ಸುದ ಲೆಕ್ಕನೇ ಇತ್ತರಡ ನಿಕ್ಲೆಗ ಅಭಿಪ್ರಾಯ ಇತ್ತಿ ಲೆಕ್ಕ ಮದ್ಮೇಲ್ತು ಕೊರ್ಕ ಆವೋಲಿ ಅಂಜಣ್ಣೊಂಜಿ ದಿನ ಮಾತ ತೂದು ಅವು ಅವು ಎಂಗಳ ಜಾತಿ ಕಟ್ಟಕ್ಕೆ ಸರಿಯಾದ ಮದ್ಮೆನೊಂಜಿ ಮಲ್ಪುಣೆ ಅತ್ತಿ ಅಂದ ಮಗ ಆವತ್ತ ಜವನೆ ಅತಿ ಈ ಪಣ್ಣಯ್ಯ ಎಲ್ಲೆ ಮುರು ಮುರು ಆವೆರೆ ಬಲ್ಲಿ ಈರೆಗ ఉందంటే ಎಂಕ ಎನ್ನ ಮದ್ಮೆ ಆಪುಣು ಆಯ್ ಅತ್ತು ಆವ್ ಮಗ ಆವ್ ಜವನೆಂಜಿನವನೆ ಮಾನ್ಯ ಮಾಡಲಿ ಆವ್ ಆವ್ ಮಗ ಆವ್ ಆವ್ ಇತ್ತೆ ಎಡ್ಡೆ ಉಲ್ಲಿ ತೊಂದರೆ ಅಜ್ಜಿ ಆವ್ ಅಪ್ಪಗಂಡ ಯಾನ್ ಬರ್ಪೆ ದಿನ ಮುಹೂರ್ತ ತೂದು ತೆರಿಪಾವೆ ಆವಪ್ಪ ಆವ್ ಸೀಕೋಟೆ ಸಿದ್ದು ಮಾಕೋಟೆ ಸಿದ್ದು ಅವು ಆ ಪ್ರಶ್ನೆ ಇತ್ತು ನಂಗೆ. ತುಳುನಾಡು ಏನು ಕೊಂಡಾಡಗಳು ಏರುಳ್ಳರಿ ಮುಲ್ಪನೆ ಮುಟ್ಟೆತ್ತನ ಮಲೆ ಜನಕ್ರಮದ ಬಣ್ಣದಿಲ್ಲರಿ. ಬೀತ ಕಾಟಗೆ ಪಂಜಿದ ಕಾಟಗೆ ಮೃಗುಳು ಮತ ಒತ್ತಿಗೆ ಊರಿಗೂ చెಪ್ಪುವಾಗೆ ಉಪದ್ರವ ಅನ್ಪೋಗೆ ಬುಳ ಸಲಿನ ಮತ್ತ ಹಾಲ ಅನ್ಪೋಗೆ ಇಂದನು ಮತ್ತು ದಣಿಕೊಲ್ಲೆಕ್ಕ తెలియదు ಊರು ತಗಲು ದೂರು ಕೊರ್ನಗೆ ಏನು ನೆನಪ ಒಂದೆತ್ತನಾಡು ಇತ್ತದಲ್ಲ ಸೈತಲೆಕತ್ತ ಐಕ ಬೋಡದು ಬೋಂಟೆ ಪೋಡುದಂದ್ರೆ ಊರ್ದ ಜನಕ್ಕಲೆ ಮಾತ ಲೆತ್ತೊಂದು ಬೋಡಾಪುಣ ಬಿರು ಪಗಾರಿ ಆಯ್ತನ ಮಾತ ದೆತ್ತೊಂದು ಬಿದಾಡದೆ ತಡ ಮಾಡ್ಕೊಳ್ಳುತ್ತೆ ಬಿದಾಡೆ ಗಾಡಿಗೆ. ಒಂಜಿ ಸಂಗತಿ ಕೇಂಡರ ದಾನಿಗೆ ನರಮನ್ನನ್ ಪತ್ತುನೊಂಜಿ ಪಿಲಿ ಬೈದನಿಗೆ ನಮ್ಮ ಮುಟ್ಟದ ಕಾಡು. ಓಹೋ ಪೋಂಟೆ ದೇರಿರೆ ಜನಕುಲು ಪೋಡಿವೇರು ಊರ್ದಕುಲು ಮಾತ ಗುಸು ಗುಸು ಪಾತೇರೊಂದುಲ್ಲೇರು ಅಂಡ ಏರು ಹಿಡಿದಲ ಆ ಬೇಲೆ ಆಪುಜಿ ಪಂಡುದೇ ತೋಜು ನೆಂಕ್ ನಮ್ಮ ಏಪಲ ಉಪಕಾರ ಮಲ್ಪರಿತ್ತಿನ ಕುಲತ್ತ ನಿಕ್ಲೆಗ್ ಬೋಂಟೆ ದೇರ್ದ ಆ ಪಿಲಿನ ಕೆರಿಯರೆ ಮಾತ ತೀರುವ ಮಗ ಓ ಕೇಂಡನ ಉಲ್ಲಯ ಬನ್ಪುನೆ ಏನೊಂದುಲ್ಲೆ ಓಡಿ ಅಡ್ಚುಲ್ಲಯ ದಾಯ ಬೋಡಿವರ್ ನೆಕ್ ಒಂಜಿ ಪಿಲಿ ಎಂಕ್ಲೆಗೆ ಎದುರ ಊರಿಗೂ ಬಾಧೆ ಕೊರ್ಪಿನ ಪಿಲಿನ ಕೆರಿಯರೆಗ್ ಬೋಡಾದು ಎಂಕುಲು ತಯಾರಾದ ದುಮ್ಮು ಪೋಪ ಅಂದ್ ಬಣ್ಣಗ ಸಾಧ್ಯ ಅಜ್ಜಿಂದ ಬಣ್ಣಂದುಲ್ಲರೇ ಅನ್ ಪೋಪರ ಮಗ ಪೋಯರ ತಯಾರಾದುಲ್ಲ ಎಂಕು ಸಂಶಯ ಅಂಚ ಕೇಣ್ಯಾತ್ರೆ ಜವಣೆರೆ ಎಂಕುಲು ತಂಕ ತಾಕತ್ತುಂಡು ಧೈರ್ಯ ಉಂಡು ಇಂಚ ಇಪ್ಪುನಗ ಈರ್ನ ಆಶೀರ್ವಾದ ಒಂಜಿ ಇತ್ತುನ್ನಾಡ ಎಂಕುಲು ದಾಲ ಮಲ್ಪ ಈರ್ನ ಪುದಾರ್ ಒರಿಪ ದೆಯ್ಯು ದಾನೆ ಏತ್ತು ಎಂಚಂದಿರೇ ಗೊತ್ತುಂಡತ್ತೆ ಅಂದಪ್ಪ ಎಲ್ಲಿಡ್ದೇನಾರು ತೇನಿರು ಅಂಚಾದು ಈನ ಮನಸ್ಸು ಸಂಕಲ್ಪದಾಲ ದಿವಡ್ಚಿ ಯಾನ್ಲ ಬಾವಿಲ್ಲ ಇತ್ತೇನೆ ಪಾಪ ಈನ ಪಿಲಿಯ ಪಂಜ ಎಂಚಿನ ಜೈತದ ಬರ್ಪ ಪೋಲೆ ಮಗ ಬರ್ಪ ಪೋಲೆ ಅಪ್ಪ ಗಂಡ ಪೋಲೆ. ಉಳ್ಳಾಡ ನಮ್ಮ ಅಪ್ಪನದೇ ತಂದು ಬಿದಾಡ್ದ ಅಂದು ಒಪ್ಪಿಗೆ ಕೊರ್ತೇರು ಕೊರ್ತೇರು ಮಾತ ಸಾಹಿತ್ಯ ಮಾತ ತಯಾರು ಮಲ್ತಂದ ತಯಾರುಂಡು ಎಂಚಿನ ಪಿಲಿಗೆನ ಪಿಲಿಗೆ ನರಮನೆ ಬತ್ತನ ಪಿಲಿಯ ತೋಜಪ್ಪವು ಈ ಪಿರೌಡುಂತು ಬಿರಲು ತೋಜಪ್ಪಂಡ ಆ ಪಿಲಿನ ಕೆರ್ಪುಣ ಕೆಲಸ ಎಂಕ್ ಯಾನ್ಲ ಅಂದ ಈ ಕೆರ್ಪುಣ್ಣ ಯಾನು ಕೆರ್ಪುಣ್ಣ ಬಂಟೆ ಬತ್ತನ ಪಂಜಿಗೆ ಪಗರಿ ಬಿಡಿ ಅತ್ತ ಅಂದು ಅಲ್ಪ ಬೂರುದುಂಡು ಅವಂಜಿನ ಅರಟ್ಟೆ ಅಲ್ಪ ಕೇಂಡು ಕೂಡ ಪಂಜಿ ಏರಿಯ ಇರು ಆರು ಪಂಜಿಗೆ ಈರ್ ಪಂಜೆ ಮಂಜರ್ಪಾದೆ ಬೀರಮಲತ್ತ ಈ ಬಟ್ಟಿ ಯಾಣ ಪಂಜಿ ಬೋಂಟೆದೇರ್ನಪ್ಪು ನಿಂಚಿನ ಈ ಸಂದರ್ಭ ಪಂಜಿಲ ಇರಲ್ಲ ಬೋಂಟೆದೇರ್ನ ಒಟ್ಟಿಗೆ ದೇರೊಂದಿತ್ತಾರೆ ಇಂಚಿನ ಪಾತೆರು ಪಂಜಿನ ಯಾನ ಬೋಂಟೆದೇರು ನುಪ್ಪುನ ಬರ್ ಪೊರ್ತುಗು ಏರಿ ಹೋಗತ್ತರಾಗ್ಲಿ ಎಂಕುಲೆ ಎಂಕುಲು ದರಿಜ ಯಾನ್ ಪೆರ್ನು ಆರ್ ದೆಯ್ಯು వంಡು ಅಲೆ ಪಂಜಿ ಬೂರ್ದುನತ್ತಿ ಬೂರ್ದುನತ್ತಿ ಯಾವಳತ್ತ ಮಾರ ಹಾಕಣಿ ಬೂರಿ ಬೊಕ್ಕನ ನಿಕ್ಲೆ ದುಂಬೆ ಹಾಕಿದರೆ ಬೊಕ್ಕ ಹಾಕಿನಿ ಯಾನುಪ್ಪುನಗ ನಿಕ್ಕಲ್ನ ಪಿಲ್ಲಿ ನಿಕ್ಕಲ್ನ ಪಂಜಿ ಇಂದೇನು ಮತ್ತ ಯಾನುಪ್ಪುನಗ ಬೇತೆ ಹಾಕೊನಕ್ಲಿ ಏರ್ ಉಲ್ಪದಕ್ಲಮ್ಮ ಉಲ್ಪದಕ್ಲಿ ಯಾನ್ ಕೇಳದೆ ಪೆರ್ನು వంಡು ಯಾನ ಎಣ್ಮೂರ್ದಾಯ ದೇವಿ ಒಂದು ನಿಕ್ಲಿ ಕಪ್ಪು ತೋಜರತ್ತ ನಲಿಕ್ಕದಕ್ಲ ಮುಗೇರ್ರ ಎಂಕುಲು ಮುಗೇರು ಮುಗೇರು ಬ್ರಹ್ಮ ಮುಗೇರು ಮುಗೇರು ಬ್ರಹ್ಮ ಅವಡು ಇಷ್ಟು ಮುಗೇರ್ರ ಅವಡು ಅಂಡ ಅವು ಪಾಡು ಈರು ಗೊತ್ತಾಯ್ತು ಏರಂದು ಉಂಚಿ ಬರ್ತೇನೆ ಇಲ್ಲಿ ಈರ್ನ ಬುದಾರು ಓಂಟೆಗೆ ಬರ್ತೀನಿ ಓಯ ಈರ್ನ ಬುದಾರು ನಿಕ್ಕಲು ಊರ್ದುಳ್ಳಾರ ಮಾರ ಆತೆ ಓಳ ಎನ್ನಂಜಿ ಬುದಾರು ಅಂದೆ ಯಾನು ಜುವಳ್ಳೇನೋ ಸೈತದೇನೋ ಇರೆಗೆಂಚ ತೆರಿಯುಂಡು ಈತು ಹೊರ್ತು ಈರ್ ಪಾತೇರ್ನಾಗ ಜುವಳ್ಳಾರನ್ ತೋಜುಂಡು ಸಿಕೋಟೆ ಸಿದ್ದು ನೋಡ್ಪುಣಿಗೆ ಅಂತಾರ ಸಿಕೋಟೆ ಬಂಡ ಅಂದು ನೀರ್ ನೀರ್ದುಂಡವಿ ಸೀಕೋಟೆ ನುಂಬಿನ ಊರ್ದ ಸಿದ್ದು ಅಣ್ಣೇನುಂಡ ಯಾನು ಅಂಚ ಪಂಡೇರೆ ಯಜಮಾನ್ಟ್ರೆ ಪಂಜಿ ಊರಿಗೆ ಬತ್ತದು ಉಪದ್ರ ಮಾಡ್ತದ ಯಜಮಾನ್ಟ್ರೆ ಪಿಲಿ ಊರಿಗೆ ಬತ್ತು ಉಪದ್ರ ಮಾಡ್ತದ ಯಜಮಾನ್ರು ಪಂಜಿಲಂದು ಯಜಮಾನ್ರು ಪಿಲಿಲಂದು ಅಂಚ ಅತ್ತಪ್ಪ ಎನಡ ಬತ್ತ ಊರ್ ದಕ್ಲ ಪಂಜಿ ನಾನೇ ಮಾಡ್ತಾರೆ ಸೀದಾ ಬತ್ತನಿ ಬತ್ತದ ಆಯ್ಲ ಬೆಟ್ಟಿಗೆ ಒಂಜಿ ಪಂಜಿ ತೀರ ತಿಕ್ಕಂಡು ಊರ್ದ ಊರ್ದಾನೆ ಪಂಜಿ ಊರ್ದತ್ತದ ಕಾಡ್ಡು ಪುಡ ಕಾಡ್ದ ಪಂಜಿ ಕಾಡ್ಡು ಊರ್ದ ಪಂಜಿ ಊರ್ದ ತೀರೆಗೆ ತೋರ್ತಿಕ್ಕೆ ನಾವು ಒಂದು ಕಾಡ್ಡೆ ಅಂದೆ ಊರ್ದ ಪಂಜ ಕಾಡ್ದ ಪಂಜೆ ಊರ್ದು ತೀರಕ್ಕಿಣೆ ಕಾಡ್ಡೆ ತಿಕ್ಕಣೆ ಮರ ಬಡತೇರಡು ಮರಕ್ಕೆ ಮಿತ್ತುವಾರು ಮುಲ್ಪ ಮಂಜರ್ವಾದೆ ಉಂಟತ್ತು ಆಯ್ತಾ ಮಿತ್ತು ಅಂತ ಇರ್ಬೋದು ಅತ್ತೆ ಮಂಜರ್ವಾದೆ ಉಂಟು ಕಂಕಣ ಜೆತ್ತಿನಾರು ಮಂಜರು ಪಾದದವಳು ಪಿಲ್ಲಿಲು ತೂದು ಯಾರು ಪಿಲ್ಲಿ ಪಿಲ್ಲಿ ಯಾರು ಒಂಜಿ ಬೆರಿಯತ್ತನೇ ನಂಡವು ಏನೇನು ಬೆರಿವತ್ತನ ನಾವು ಅತ್ತೆ ಐಲು ಬೆರಿಯತ್ತನ ಬೆರಿಯತ್ತದ ಪುಣ್ಯ ಅಂಚಿಡ್ದು ನಮ್ಮೊಂಜಣ್ಣ ಗೊತ್ತುಂಡೆ ನಿಕ್ಲೆ ಮತ್ತೆ ಗೊತ್ತುಂಜ ನಿಕ್ಲೆ ಮತ್ತ ಎಂಕಲ ಏತ್ ಪಿಲಿ ಏತ್ ಪಂಜಿ ಇಂದೇನು ಮಾತ ಏತ್ ಎಂಕಲ ಬೋಂಟೆ ದೇವ್ರ ನಿಕ್ಲೆ ಮತ್ತ ಅನುಭವ ಇಜ್ಜ ನಿಕ್ ಮತ್ತೆ ಜೋಕುಲು ಅಂದ್ ಪೊಸಬ್ಬೇರು ಅತ್ತಾಂಡ ಎಂಕಲ ಏತ್ತೋ ಕೆಲಸ ಮಂತನ ಅಂದಪ್ಪ ಪಿಲಿನ ತುಣಗೊಂಡತ್ತಿ ಅತ್ತಪ್ಪ ಪಿಲಿನ ತುಣಗೊಂಡತ್ತಿ ಪಂಜಿಗೆ ಪಗಾರಿ ಹಾಕೊಡು ಅಂದೆ ನನ್ನ ಕೇಳಿ ಬೆರ್ತೆ ಏತ್ ಪಂಜಿ ಹಾಕದಿರು ಅಂದ ದೇವರ್ದು ಕೇಳಿ ಈರಜ್ಜಿ ಅವಳ ಆರ್ಲೆ ಆಳ್ನೊಟ್ಟಿಗೆ ಆಳು ಆರು ಸುರ್ಸುಲೊಡ ಕುತ್ತುಳೆ ಸುರ್ಸುಲ ಅಂಡೆ ಗೊತ್ತುಂಡೆ ಅಂದು ಸುರ್ಸುಲೋ ಆಯ್ತು ಕುತ್ತು ಏನಂಚಾರ ಯಾರು ನಿಕ್ಕಿಲ ಪಂಡುಂದಾಂಡ ಪುದರ್ ಕೇಂದ್ರ ಗೊತ್ತಾವ ನಿಮ್ಗೆ ಬಾಯ ವಾಡ್ ನಿಂಬೆ ಇರು ಪಜ್ಜಿ ಪಂಜಿ ದಿನ ಪುಣ್ಣ ಅತ್ತಿ ಮೇಲಿಗೆ ಬೂರ್ವ ಅತ್ತ ಮೇಲಿಗೆ ಬೂರ್ನೆ ಅಂಡನ್ನಾಂಡ ಪಂಜಿ ಯಾನು ಯಾನು ಪಂಜಿ ಉರ್ದ ಪತ್ತ ತೂಣಗಳಂತ ಅಂಚನೆ ಉಳ್ಳ ಯಾನು ಏತು ಪಂಜಿಲನ್ನು ಕೆರ್ತೆ ನಿಕ್ಕಿಲೆ ಮತ್ತೆ ಅಂದಾಜ್ ಆವನ್ನ ಅಂದಂದೆ ಆಂಡೆ ಇಂದು ಮಾತ್ರ ಎಂಕುಲುಗೆರ್ನ ಇತ್ತು ಒಂದೇ ಎಂಕುಲುಗೆರ್ನ ಅಂಜ ಅಂಚನೆ ದಾನೆ ಬೆದಮೋತೇವ್ ನೀನು ಬೆದಮೋತೇವ್ ನೀನು ಇರೇ ಬಾರಿ ಅಂದೆ ಇರೇ ಮಾಸೋಡು ಬಾರಿ ಆಸೆನ ಎಲ್ಲ ಮಾಸೋಡು ಆಸೆ ಅಣ್ಣ ಪಂಜಿನ ಕೆರ್ತನ್ನೇ ಯಾನು ಪಿಲಿನ ಬೆರಿಯ ಊರ್ದ ಪಂಜಿನ ಕೆರ್ತಿ ಪಡಿ ಅವು ಎಂಕುಲುಗೆರ್ತನ ಪಂಜಿ ಮೈಪಾದ ಪೋಪರೈತೆ పెదబోతనే పెట్టావు దేవర్నజ పెట్టావు దేవర్నజ పెట్టావు నిఖిల ఇసాగొట్టొచ్చి అబ్బా ఓడే ముట్టావు ಅಂಚಂಡ ಕೆರ್ತನ ಇರು ಖಂಡಿತಾನೇನಾ ನಿಘಂಟತೆ ನಿಘಂಟು ಅಂಡ ಎನ್ನ ಪಗಡಿ ತಾಗದನ ಮಾರ್ರೆ ನಿಖಲ್ ನಿಘಂಟು ಅನ್ಪಾರ ತೈಕ ಅರ್ಥಂಚಿನ ಬೇಲೆ ಅಲ್ಪಗ ದಾನೆ ಅಲ್ಪುಣ ಬಾವ ಐತೆ ಒಂಜಿ ಬೇಲೆ ಅಲ್ಪಗ ನಮ್ಮ ಬೆಮ್ಮೆರ್ನ ಅನುಗ್ರಹಡು ಕುಡರ ಒಂಜಿನ ಜೀವ ಅಲ್ಪು ಮಲ್ಪುಣು ಏರಿ ಎಂಕುಲು ಆ ಮರ್ಲು ಮಾರೆ ಸೈತನ ಪಂಜನೆ ಜೀವ ಅನ್ಕೊಂಡ ಆ ಪುಣಜ್ಜ ತೂಲೆ ಏರಿ ಅಲೇ ತುಕ ಲಕ್ಕಡಲೆ ಅಯ್ಯಪ್ಪ ಪಂಜೆ ಪಂಜೆ ವಣ್ಣ ಪಂಜೆ ಓ ಓ ಅವು ಎಂಚ ಜೀವ ಅಂತ ನಿಗಲಿ ಜೀವಂತ ಐತೆ ಬೈತುಂಡು ಬೈತುಂಡುಂಟು ಅಂದ ಹಾಕ್ಲಿ ಹಾಕ್ಲಿ ಹಾಕ್ಲಿ. ಎಕಡ ಹಾಕಿದಾರತ್ತ ಅಂದೆ. ಇತ್ತರ ಹಾಕ್ಲಿ ಅಣ್ಣ ವಾ ಯಾನ್ ಎಕಡಿ ಯಥಾರ್ಥಗಳನ್ನ ಯಾನ್ ಹಾಕದನೆ ಅತ್ತ ಅಣ್ಣ ಬೊಕ ಎಂಕದಾನೆಂಡ ಅಂಜಿ ಪಂಜಿನ ಮಾಸ ಒಂಜಿ ದಾವಾಲ್ನ ತಿಕ್ಕುಂಡ ತಿಕ್ಕಾಡು ನಂಡದು ಹಾ. ನಿಕ್ಕಲ್ನ ಇಸೆ ಗೊತ್ತು ಜಂದ ಪಾತೆರ್ನೆ ಪಾತೆರ್ನೆ ಹೆಚ್ಚು ಕಡಿಮೆ ಏನ್ ನಿಕ್ಕಲ್ನ ಇರೆಗೆ ಗೊತ್ತಾಯ್ತು. ಪಂಜಿದ ಮಾಸ ತಿನ್ನೋಡು ದಾಯ ಸುಳ್ಳುವ ನೋಡು ಎಕಡ್ ಪಂತ್ರ ಅರ್ಧತ್ ಮುಕ್ಕಾಲ್ ವಾಸಿ ಪೂರ ಕೊಡ್ತುವ ಎಂಕುಲು ಅಣ್ಣ ದಾಯ ಸುಳ್ಳು ಅಂಡ ಮಲ್ಲ ತನ್ನ ಹಾ. ಯಾನ್ ಸುಳ್ಳು ಬಣ್ಣೀರ್ನೇ ಇತ್ತನಾಯ್ ಅಂದ ಅತ್ತನ ಬೇರೆ ಎನ್ನೊಟ್ಟಿಗೆ ಬತ್ತ ಸುಳ್ಳು ಬಂಡ ಎಂಚಿನ ಬಂಡ ಇರೇನ್ ತೋಜ್ ಪಂಡ ಆಪಂಡತಿ ಅತ್ತನ್ನ ನರಮಣಿ ಸುಳ್ಳು ಬಂಡಿ ನಾಂಡ ಬದುಕೇರ ಸಾಧ್ಯ ಜನ ಓಹೋ. ಯಾನಕ್ಕೆ ದಾಯಿ ಗೊತ್ತುಂಡೆ ಹಾ. ಯಾನು ಈ ಪಂಜ ಹಾಕಿದೆನ್ನು ಮಾಸ ತಿನ್ಪು ನೆಡಲ ಊರ್ದಕಲಿ ಎನ್ನ ಬುಡೆದ್ದಿನ ಮುಸುಂಟಾನ ತೂವರ್ಚೇನು ಅಂಚೇರೆ ಅಂದ ಇಕ್ಕಬಡದು ಆವಡು ಓ ಈರನ ಮರ್ಯಾದೆ ಹೊರ್ತು ನೋಡೊಂದಿರ ಒಂಜಿ ಮನಸ್ಸಿನಲ್ಲಿ ಆಸೆ ಅಂದಣ್ಣ, ಉಂಡತ್ತ. ಅಂದಣ್ಣ. ಪಂಜಿನ ಕೆರಿಯತ್ತೆ ನನ್ನ ಮರ್ಯಾದೆ ಪ್ರಶ್ನೆ ಅತ್ತೆ ಪಾಲ್ ಮಲ್ತೊಂದು ಆವ್, ಇರೆಗ್ ಆವ್, ಪಂಜಿದ ಮಾಸ ಆವ್, ಅಂದು. ಆವ್, ಆವ್. ದಿದವಲ್. ಐತಂದು ಹೋಲೆ. ತನ್ಕುಲು ಏರು ನಿಂಗೆ ಅಂದ ಯಾನು ಓಡಿನ ಬಗ್ಗೆ ದೆಯ್ಯುಂದು ಯಾನು ಕೇಳದ ಪೆರ್ನು వంಡ ಯಾನು ರಡ್ಡೆ ಊರ್ದಕಲಿ ನಾರ್ನ ತಂಗಡಿ ಗಂಡನೆ ಓ ಈರಿ ಒಲ್ಪದಾರಿ ಯಾನ್ ಎಣ್ಮೂರ್ದೆ ಅಲ್ಲಿ ನಮ್ಮ ಮುಲ್ಪ ಒರಿತಿರತ್ತೆ ದುಂಬು ರಡ್ಡು ಜನ ಮುಗೇರ್ನಕಲೆ ಓಡಿಂದು ಅಂದು ಅರ್ರ ಮಗೆಯನ್ ಅಂದಿ ಅಂದ ಅಯ್ಯೋ ರಾಮ ಈರ್ ಅಣ್ಣ ಈರ್ ಪಣ್ಣೊಡ್ಚಿಪ್ಪ ಈ ಪಣ್ಣೊಡ್ಚಿ ಮಗ ಹಿಂಗ್ ಗೊತ್ತುಂಡು ನಿನ್ನಮ್ಮೆರಿ ಯಾನು ಎಂಕಲ ಮತ್ತೆ ಏತ್ತು ಸರ್ತಿ ಬೂಂಟಿಗೆ ಪೋತೋ ಅದೊಂದು. ಏತ್ತು ಪಿಲಿಕ್ಕುಲೇನ ಹಾಕದ್ದು ಅಂದೆ ಅಂದೆ. ಅವು ಎಂಕಲ್ನ ಬೈದ್ಯರು ಬಂಡು ಇತ್ತೇರಿ ಸೀಕೋಟೆ ಸಿದ್ದು ನಮ್ಮೇರು ಯಾನು ಮಾತ ಒಟ್ಟಿಗೆ ಇತ್ತ ಮರ್ಯಾದೆ ತರ್ವಕ್ಕಡಿ ಆ ಪ ಮಾಸ ಎಂಕ ಪಗ ಆವ್. ಆವ್ ಆವ್. ಆವ್. ಈ ಕೊರ್ನೆನ್ ಎಂಕುಲ್ ದೇತೊಂದು. ಆವನ್ ಆವ್ ಆವ್ ದೇವೆರ್ ನಿಕ್ಲೆ ಎಡ್ಡೆ ಮಣ್ಪಾಡು ಕೆಮ್ಮಾಳೆಗೆ ಧರ್ಮೇರು ಆವೋ ಅವ್ ಆ, ಆವ್. ಎಂಕಲ ಪಗ ಯಾನ ಪಗ ನಮಿಂಚ ಬಿರ್ಪುಣಿಂಚವರ ಬಲ್ನೆ ನಮ್ಮ ಅಂದೆ ಬಿರುಪುನೆ ನಮ್ಮ ಒಂದೇ ಇತ್ತ ರಾಜ್ಯದ ಮುಗಿತದತ್ತೆ ಆಂಜಿನ ಅಂದೆ. ಮುಗಿತತ್ತೆ. ಈ ಎಂಚಿನ ಕೊರಿಯರ್ ಅವೇನ್ ದೇತೊನು ಎಂಕುಲು ಅಂದೆ ಪಾಲ್ಗೊರು ಅವು ಪಾಲ್ಗೊರು. ಅವು ಈ ಕೊರ್ನೆನ್ ಎಂಕುಲ್ ಅವು ದೇತೊನು. ಅವು ಅಪ್ಪಗ ನಿಕ್ಲೆಗೆ ಹ್ಮ್. ದಾವ ಹಾ, ಹೋಯ್ತಾ ತುಡೆತ್ತ ದಾವ ಹಾ, ತರೆತ್ತ ದಾವ ಹಾ, ಬುಕ್ಕ ಅಂದು ಎಂಚಿನ ಕರ್ಲು ಹಾ, ಕಪ್ಪಾಟೆ ಹಾ. ಅವು ಮಾತ ನಿಕ್ಲೆಗೆ ಅಂದ. ಎಂಕ್ಲೆಗತ್ತೆ ಅಂದ, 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 ದೇತೊಂದ. ಅಂದ. ಬಾವಾ ಕರ್ಲು ಕಪ್ಪಾಟೆ ನಿಕ್ಲೆಗೆ ಕಟೊಂದೆ. ಪೋಯ್ ಪೋಯ್ ಆವ್. ಅವು ಅವು ಕರ್ಲು ಕಪ್ಪಾಟೆ ಹಾ. ಅವೇ ಬುಗ ತರ್ರೆ ದೆತ್ತೊಲ್ಲೆ ದೆತ್ತೊಲ್ಲೆ ಬಾವಾ, ದೆತ್ತೊಲ್ಲೆ ಮೋಸ ದೆತ್ತೊಲ್ಲೆ ಮಲ್ತೇರತ್ತ ದೆತ್ತೊಲ್ಲೆ ಪಾಯ್ತು ಬೇದಜ್ಜಂದೆ ಕೊರ್ನೆ ಕರ್ಲು ಕಪ್ಪಾಟೆ ಮಾಡಿದ ಸಿದ್ಧ ಹುಚ್ಚು ನಾಯಿಗೆ ಸಿಕ್ಕಿ ಮಾಸಿ ಹೋದನು ಕಾಯವಿತು ಹೇಸಿಗೆ ಗೀರುವ ಹುಡಿಯರ ಸತ್ಯಮೈ ದೋಷಕ್ಕೆ ನರಕವ ಜನವು ಬಾವಾ ಆ ಈತ ಈ ನರಮನಿ ನಮ್ಮನ್ನು ಮೋಸ ಮಲ್ತಾನ ಮೋಸನೆ ಅದು ಬೋಂಡು ಒಂಜಿ ಬೇಲೆ ಅಲ್ಪ ದಾದೆ ಮಲ್ಪುನು ಅಲ್ಲ ಅಲ್ಪ ನಾಯಿ ತೋಜುನತ್ತ ಅಂದು ಆ ನಾಯಿಗೆ ದಿನ ಪುರ ಬಾಡ್ಗ ಹಾ ತಿನ್ನಡವು ತಿಂದು ಬಿಟ್ಟು ಹೆಂಗ್ ಮರಲು ಶುರು ಅವಡು ಪತ್ತೋಡು ಮರಲು ಮರಲು ಬತ್ತಿನ ನಾಯಿ ಆಗ ತುಚ್ಚೋಡು ತುಚ್ಚೋಡು ಈತ ಮಲ್ಪೋಡು ಆ ಅಲ್ಲ ತಿನ್ನೊಂದುಂಡತ್ತ ತಿನ್ನೊಂದುಂಡು ತಿನ್ನಡು ಪತ್ತನತ್ತ ಮರ ಆ ಅದೇ ಬಲ್ತೊಂದುಂಡು ಬಲ್ತೊಂದುಂಡು ಅಯ್ಯೋ ನಾಯಿ ನಾಯಿ ಒಯ್ ನಾಯಿ ಅಯ್ಯೋ ಓಯ್ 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 ಇದು ಹೊರಬಳೆ ಹೊರಬಳೆ ಅಣ್ಣ ನಾಯಿ ಬರ್ಪುಡ ಅಯ್ಯೋ ಅಯ್ಯೋ ತುಚ್ಚರ ಬರ್ಪುಡಪ್ಪ ಅಯ್ಯೋ ಹೊರ ನಾಯಿನ ಬಿಡ್ಪಾಲೆ ಅಯ್ಯೋ ಎರ್ನೋ ಓ ಇಡ್ಡೆಂಜಿ ಕತೆ ಮುಗ್ಗಿನತ್ತ ಅಂದ ಆಯೆ ಪೋಯಿ ನಮ್ಮ ಬೊದು ಹಾ. ಇಲ್ಲ ಸುಕೊಟ್ಟಿಪ್ಪುಗ ಹಾ ಅಂದೆಯ ಓ ಪಾಕ ದಿನ ಅಂಡ್ ಸುಮಾರು ದಿನ ಅಂಡ್ ಬೋಂಟೆ ಮುಗ್ಗಿದಿತ್ತಂಡು ಹಾ ಇತ್ತರ ಬೆಮ್ಮೆರ ಗುಂಡಿಗೆ ಕಡುಕು ಬಂಡದಾನೆ ಅವ್ವ ಪನ ನಿನ್ನ ನಿನ್ನ ಬುಡಿದಿರ ಪನ ಹಾ ಸನ್ನಿ ಸ್ವಾಮಿ ಬ್ರಹ್ಮ ಗುಂಡಿಯ ಮೀನ ಪಿಡಿಯಲು ಬ್ರಹ್ಮಸಾರದ ನದಿಗೆ ತೆರಳುವ ಬ್ರಹ್ಮ ಗುಂಡಿಯ ಮೀನ ಪಿಡಿಯಲು ಎನ್ನ ಮೋಕೆದ ಬಡಿದಿ ಸನ್ನಿ ಸ್ವಾಮಿ ನಿನ್ನಡೊಂಜಿ ಪೊರ್ಲುದ ಪಾತೆರ ಪನೊಡು ಒಂದು ಬೈದೆ ಎಂಚಿನ ಸ್ವಾಮಿ ಆನಿದ ದಿನೊಟು ಬೋಂಟೆದ ಗುಪೋದು ಒಂಜಿ ಎಲ್ಯ ಮಟ್ಟದ ಗಲಾಟೆ ಆತಿನ ನೆನೆಪುಂಡತ್ತ ಗೊತ್ತುಂಡೆ ಅಂಕ್ ಯಾನ್ಲ ನಿನ್ನ ಅಣ್ಣೆಲ ಪಂತಿನ ನೆನೆಪುಪ್ಪುನಿಕ್ ಅಂದ್ ಆ ಶೀಕೋಟೆ ಸಿದ್ದು ಪನ್ಪಿನೆ ಮೋಸ ಮಲ್ತೆ ಆಯ್ ಬೊರ್ಚಾಂದಿನ ಎಂಕ್ಲೆಗ್ ಪಾಲು ಕೊರಿಯೆ ಪಂಜಿದ ಅವೇನ ಆಯಗೆ ತಿನ್ಪಾದು ಆಯಗ ಮರಳು ಬತ್ತದ ಸೈಪು ಲೆಕ್ಕ ಮಲ್ತ ಮರಳು ನಾಯಿ ಸಾಯ್ತೆ ಆಯ ದುಂಬುಗು ನನ್ನ ಚೆನ್ನ ನಾಯಲಾದ ಪುಟ್ಟಾಡು ಬಂಡದ ಆಯನ ಸಂತಾನದ ಕುಲಾಯಗ ವರ ಕೊರ್ತ ಎಂಕುಲು ಅಂಚ ಸುಮಾರು ಸಮಯ ಮಾಸ ಬೊಕ್ಕದಾಲ ತಿಂತಿನೆಜ್ಜಿ ಇಜ್ಜಿ ಪೊಸ ಮನಸಾತನು ಬಾವೆಲ ನಿಗಂಟು ಮಲ್ತದ ಒಂಜಿ ಮೀನು ಪತ್ತೆರೆ ಪೋಂಡಾವು ಒಂದು ಕಡು ಪಾಡ್ದು ಮೀನು ಪತ್ತೆರೆ ಅನ್ನಂದು ಕಡು ಬಾಡ್ದು ಓಲೋ ಓಲು ನಮ್ಮ ಬ್ರಹ್ಮಸ್ಥಾನ ಉಂಡತ ಅಲ್ಪದ ಸುದೆಟ್ಟು ಬಾರಿ ಪೊರ್ಲುದ ಎಡ್ಡೆಡ್ಡೆ ಮೀನುಲುಲ್ಲ ಐಕೇ ಕಡುಬಾರ್ದು ಆ ಮೀನುಲೇನು ಕಣತು ನಾವು ಮನಸಾತನು ದಾನೆವನ್ ಪೈ ಕಡುಬಾಡಿಗು ಕೆದುಕೋ ಮೀನು ಪತ್ತೆರೆ ಒಪ್ಪಿನ ಸರಿ ಅತ್ತು ಸ್ವಾಮಿ ಸರವಲ್ಲ ಇದು ಸರವಲ್ಲ ಇದು ಸರವಲ್ಲ ಆ ತರವಲ್ಲ ಇದು ಬರವಲ್ಲ ತರವಲ್ಲ ಬ್ರಹ್ಮರ ಕುಂಡಿಯೊಳಿಯ ಮಧ್ಯ ತರವಲ್ಲ ಬ್ರಹ್ಮರ ಕುಂಡಿಯೊಳಿಯ ಮಧ್ಯ ತರುವುದು ದೋಷವು ಹೋಗಬೇಡಿರಿ ನೀವು ಮಧ್ಯ ತರುವುದು ದೋಷವು ಹೋಗಬೇಡಿರಿ ನೀವು ತರವಲ್ಲ ಇದು ತರವಲ್ಲ ತರವಲ್ಲ ಬ್ರಹ್ಮರ ಗುಂಡಿಯೊಡಿಗ ಮಧ್ಯ ತರುವುದು ದೋಷವು ಹೋಗಬೇಡಿರಿ ನೀವು ತರವಲ್ಲ ಇದು ತರವಲ್ಲ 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 ಸ್ವಾಮಿ ಈರ್ನ ಕೈ ಪತ್ತದ ಈರ್ನ ಚಾಕ್ರಿ ಮಲ್ಪೊಡಂದಾಂಡ ಏತ್ ಜನ್ಮದ ಪುಣ್ಯ ಮಲ್ತದನದನ್ನ ದೇವರ ಲಕ್ಕಂದಿನ ಕಣ್ಣ ನೀರು ಅಂಕ ತಿಗ್ದಾರು ಓಡೆ ಪೋಪುಂಡಲ ಓ ಬೇಲೆ ಮಲ್ಪುಣಂದ ಅಂಡಲ ಎರಡ ಪನೆಂದ ಈರು ಪೋತಿನ ಇಜ್ಜಿ ಮಲ್ದಿನ ಇಜ್ಜಿ ಅಂಚನೆ ಬೋಂಟೆ ದೇರೇರ ಪೋನಗ ಪಂಡರು ಇನಿತ್ತೆ ಮೀನು ಪತ್ತಿಯರೆ ಪೋನಗ ಪಣಂದುಲ್ಲರು ಅಂಡ ಓಡೆ ಪೋಪುಂಡಲ ಪೋಪಿನ ಬೊಡ್ಚಿಂದ ಪಂತಿನಾಲು ಯಾನತ್ತು ಅತ್ತು ಇನಿ ಮಾತ್ರ ಪೋಪಿನ ಬೊಡ್ಚಿಂದ ಏನ ಬಾಯಿಡ್ ಬರಂದುಂಡು ಹೌದಾ ಪನೊಂದು ಲಂಚ ಕಡು ಪಾಡ್ದಿನ ನೀರಿಗೆ ಇರು ಮೀನು ಪತ್ತಿಯರೆ ಪೋಪೆ ಅಂದ್ ಪಣಂದುಲ್ಲರತ್ತೆ ಅಂದು ಪಾಡ್ ಆ ಕಡು ಪಾಡ್ನು ನಾಗ ಎಂಚಿನ ಈರೆ ಗೊತ್ತುಂಡತ್ತೆ ವಿಷ ಪಾಡ್ನು ಒಂದು ಲೆಕ್ಕ ಅಪಗ ಅಂಚಿನ ಮೀನಿನ ನಮ್ಮ ತಿನೋಲಿಯ ಪತ್ತೋಲಿಯ ಅಂಚಾದ ಆ ಕೆಲಸ ಏಪತ್ರ ಮಲ್ಪರೆ ಬಲ್ಲಿ ಅವಲ ಬ್ರಹ್ಮರ್ನ ಗುಂಡಿ ಅವು ಗುಂಡದ ಕೈತಲೆ ಉಂಡು ಸುದೆ ಅಂದ್ ಐಕೆ ಬೋಂದುಲ್ಲ ಆ ಗುಂಡಿಗೆ ಈರ್ ಮೀನ್ ಪತ್ತಿಯರೆ ಪೋರ ಬಲ್ಲಿಂದ ಕೈ ಮುಗ್ಗಿದು ಈರ್ನ ಕಾರು ಬೋರ್ದು ನಟ್ಟೊಂದುಲ್ಲ ಸ್ವಾಮಿ ದಾಯಪಂಡ ಕಾಂಡೆడించి ಎಂಕ ಅಪಶಕುನೇ ಅವನುಂಡು ಎನ್ನ ಕೈ ಕಾರ್ನಡ್ಗೊಂದುಂಡು ತಿಗನ ನಲ್ತೊಂದುಂಡು ದಾಯಗಿಂಚ ಆಪುಂಡ ಅಂದ್ ಎಂಕ ತೆರಿಯಾಂದು ಅಂಚಾದು ಇಂದೇ ಈರೆ ಕಾರು ಊರ್ದು ನಟೊಂದುಲ್ಲ ಪೋರೆ ಬಲ್ಲಿ ಇಂದ್ ಪಂಡ ಅಯ್ಯೋ ದೇವರೇ ನಿಕ್ ಮೂಢನಂಬಿಕೆ ನನಲ ಉಂಡತ ದಯೆ ನಂಬಿಕೆಯಾಗಿ ಕಾರವ ಮಾಡು ಮಸಿಗೆ ತರುವೆ ಮೈಯಿಂದಾಡಿ ನೀರುಳು ಬಿಡಿಬೇಕಿಲ್ಲ ಮೂಡಬೆಲ್ಲ ನೆಕ್ಕೆ ಒನ್ಪಿನಿ ಮೂಢನಂಬಿಕೆ ಅಂದ್ ಇನ್ನೇನು ಬೊಕ್ಕಲ ದಾಯಕ ನಮ್ಮೊಂದುಲ್ಲ ಅವೇನು ಪೂರ ಅಪಶಕುನ ಹೂವ ಒಂದು ಬುಡ್ಲಾಯಿ ಈ ಅರೆಪು ಕಡೆ ಎದ್ದಿಲ್ಲ ಮೀನು ಬತ್ತೊಂದು ಯಾನ್ಲ ನಿನ್ನ ಅಣ್ಣೆಲ ಬರ್ಪ ಪೋಲಾಯಿ ದಾಲ ಪೋಡಿರ್ಚಿ ಭಯ ಮಲ್ಪೊಡ್ಚಿ ಎನ್ನ ಪಾತೆರ ಬೆಲಜ್ಜೆ ದಾಲ ಪೋಡಿರ್ಚಿ ಅವ್ರು ಬ್ರಹ್ಮರೇ ಈರೇನ ಕಾಪಾಡು ಆವ್. ಸನಿಯುತ ಒರೆದು ಬ್ರಹ್ಮರ ಗುಂಡಿಗಾಗ ಸಾಯಣ ಕೊರೆದು ಬ್ರಹ್ಮರ ಗುಂಡಿಗಾಗ ಬರುದ ಗಂಡಳು ಬೆಣಗಳು ತೇಲುತ್ತಿರು ಬರುದ ಗಂಡಳು ಬೆಣಗಳು ತೇಲುತ್ತಿರು ಮತ್ತೆ ತರುಣಿ ಕಣ್ಣೀರಿತು ಒರೆದು ಬ್ರಹ್ಮರ ಗುಂಡಿಗಾಗ ಆ ಅಣ್ಣನಡ ಕಂಡಣ್ಣನ ಪಂಡೆ ಏತು ಪಂಡಲ ಎನ್ನ ಪಾತೆರಗು ಬೆಲೆ ಕರಂದೆ ಪೋಯರು ಅಂಡ ಪೋಯಿನಕುಲು ದಾಯ ಬತ್ತು ಜೇರಿ ಗೊತ್ತಾಯ್ಜಿ ಎಂಚಿನವ ಎನ್ನ ಮನಸ್ಸು ಕೇನೊಂದುಜ್ಜಿ ತಳಮಳ ಅವಂದುಂಡು ಎನ್ನ ಹೃದಯಗು ಅಂಚಾದು ಆಯ್ನಾತ್ ಬೇಗ ಬ್ರಹ್ಮರ ಗುಂಡಿದಾಡೆ ಮುಟ್ಟ ಪೋಪೆ ತೂಕ ದಾನ ಬಣ್ಣದು ಅಯ್ಯೋ ದೇವರೇ ಓ ಬ್ರಹ್ಮರೇ ಎನ ಕಂಡನಲ್ಲ ಎನ ಅಣ್ಣಲ್ಲ ಈರು ಈರ್ನ ವಶ ಮಲ್ತುಂಡರೇ ಸ್ವಾಮಿ ಒಂಜೆ ಕರ್ಲಿಡಿ ಪುಟ್ಟದಿನ ಬಳ್ಳಿ ಪೂಕುಲು ಎಂಕುಲು ಯಾನ್ಲ ಎಣ ಅಣ್ಣೆಲ ಅಂಚಾದು ಎನ ಕಂಡನೇ ಎನ್ನ ಮುಂಡದ ಕುಂಕುಮತ್ತಿ ಆರೇನು ಏಪ ಈರು ಈರ್ನ ಸ್ವಾಧೀನ ಮಲ್ತಾರ ನನ ಯಾನ್ ಈ ಪ್ರಪಂಚಡು ಬದುಕದು ದಾನೆ ಪ್ರಯೋಜನ ಬನಿ ಬದುಕರೆ ಬಲ್ಲಿ ಇಂಚಿ ಸ್ಥಿತಿಡು ಯಾನು ಉಪ್ಪರೆಗಲ ಬಲ್ಲಿ ಅಂಚಾದು ಇಂದೇ ಬ್ರಹ್ಮರ ಈರೆ ಗುಂಡಿಗು ಬೂರ್ದು ಯಾಲ್ನ ಈರ ಸನ್ನಿಧಿಗೆ ಸೇರಡುವೆ ಯಾಲ್ನ ಈರ ಸನ್ನಿಧಿಗೆ ಸೇರುವೆ ಯಾಲ್ನ ಈರ ಸನ್ನಿಧಿಗೆ ಸೇರುವೆ. ಜೋಕುಳು ಕಡು ಪಾಡ್ರಂದು ಪೋತ ಎರಡು ಒಂಜಿ ಪಾತೆರ್ಲ ಪಣ್ತಿನೆಜ್ಜಿ ಅಯ್ಯೋ ಪೋತೆರ್ಗೆ ಬೆರ್ಮೆರೆ ಗುಂಡಿದಡೆಗ್ ಆವಂದ ಪಾಡೆ ಪೋರೆ ಯಾನು ಗೊತ್ತಿಜ್ಜಂದೆ ಪೋಪೆ ನಡಿಗ್ ಹೋ ಉಂದು ತಾತ ಸಂಗತಿ ದೇವರೇ ದೇವರೇ ಒಂದು ಎನ್ನ ಜೋಕ್ಲೇನು ಇನಿ ನಿನ್ನ ವಸಕು ತೊಂಡನ ಓ ಬ್ರಹ್ಮ ಈ ದಾಯಿಂಚ ಮಲ್ತ ಮಕ್ಕಳ ಸಂಗತಿ ಒಂಜಲ ತೆರಿಜಿ ಅಂಕ್ నేను ಪೂರ ತೆರಿಪಾದೋಡ ಎನ್ನ ಮನಸ್ಸುಗೆ ಶಾಂತಿ ಆದು ಪೋತು ಈ ಕಾಪೋಡೆ ನಾನು. ಅಪ್ಪ ಕಣ್ಣ ನೀರ್ ದೆಪ್ಪಡ ಅರಡ ಬ್ರಹ್ಮೇನ ಎಂಕ್ ಅಕ್ಕಲೆ ಬೋಡು ಅನ್ಪಣ ಅಭಿಪ್ರಾಯ ಆದಿ ಪೆರ್ನುಲ್ನ ದೆಯ್ಯುಲ್ನ ಎನ್ನ ವಶಮಂತೊಂಡೆ ಅಕ್ಕಲೆನ್ನ ದತ್ತ ಬಲತ್ತ ಬಾಗುಡುಪ್ಪೇರು ನನದು ಮುಗು ಎನ್ನ ನಂಬೊಂದು ಬಲಪ್ಪ.